ಕೂಡ ಮಾತೆರೆಗ್ಲ ಬಾಯ್ಯದ ಸೊಲ್ಮೆಲು ಮಂಗಳೂರು ವಿದ್ಯಾನಿಲಯ ಶ್ರೀ ಧರ್ಮನಾಥೇಶ್ವರ ಪೀಠ ಪಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಮಂಗಳೂರು ಗೇನ ಕೊಲಗುದ ಪರಪು ಎಗ್ಗೆ ನೂತ್ತ ಮುಪ್ಪ ಇತ್ತೆ ನಡಪೆರ ಉಂಡು. ಈ ಕಾರ್ಯಕ್ರಮದ ನಿರೂಪಣೆ ಮಲ್ತೊಂದು ಇಪ್ಪುನ ಎನ್ನ ಪುದರ್ ಶುಭಾಶಯ ಪಂಡದು ಸುರುತ ವರ್ಷದ ತುಳು ಎಮ್ಮಿ ಕಲ್ಪಾರ್ತಿ ಸೇರಿದಕ್ಲಿನ ಮೋಕೆ ಎತ್ಕೊಂಡು ಇನಿತ್ತ ಗೇನ ಕೊಲಗುದ ವಿಷಯ ಪಚ್ಚೆ ಪಜ್ಜೀರು ನೆಪಡು ಮರದೈಕುಲು ಒರಿಯಡು. ಇದು ಈ ಕಜ್ಜದ ಬೆನ್ನೆರಿನ ಎತ್ಕೊಂಡಂಚಿನ ಸಮಯ. ಈ ಕಜ್ಜದ ಗುರ್ಕಾರ್ಮೇನು ವಹಿಸುವನ್ನಂಚಿನ ಶ್ರೀ ಸುಧಾಕರ ಶೆಟ್ಟಿ ಪ್ರಾಂಶುಪಾಲರು ಶ್ರೀ ನಿರಂಜನ ಸ್ವಾಮಿ ಪದವಿ ಪೂರ್ವ ಕಾಲೇಜು ಕದಕಟ ಇಮೇರೇನು ಸಂಸ್ಥೆಲೇನ ಪರವಾದ ಸೇರಿನಕ್ಲ ಪರವಾದ ಕಜ್ಜದು ಎತ್ಕೊಂಡೆ ಅಂಚನೆ ಗೇನದ ಪೊಲಬು ಕೊರ್ಪರೈತ್ನಾರು ಶ್ರೀ ಮಾಧವ ಉಲ್ಲಾಳು ಇಂಬೇರು ಸಾಮಾಜಿಕ ಕಾರ್ಯಕರ್ತೆಯರು ಬುಕ್ಕ ಸಾಹಿತ್ಯ ಪರಿಚಾರಕರು ಇಂಬೇರಿನ್ಲ ಈ ಒಂಜಿ ಕಜ್ಜಗು ಮೋಕಿಡ್ ಎತ್ಕೊಂಡ್ವೆ. ನನ್ನ ಈ ಕಜ್ಜಡು ಮಲ್ಲ ಬಿನ್ನೇರಾದ ಶ್ರೀ ನಂದನ ಪ್ರಭು PhD ಸಹ ಪ್ರಾಧ್ಯಾಪಕರು TFI ಮ್ಯಾನೇಜ್ಮೆಂಟ್ ಇನ್ಸ್ಟಿಟ್ಯೂಟ್ ಮಣಿಪಾಲ್ ನೆತ್ತ ಸಹ ಪ್ರಾಧ್ಯಾಪಕರು ಇಂಬೇರೆಲ್ಲ ಈ ಒಂಜಿ ಕಜ್ಜಡು ನಮ್ಮ ಇಂಕ್ಲೊಟ್ಟಿಗೆ ಸೇರೊಂದೇರು ಇಂಬೇರೆಲ್ಲ ಮೋಕೆಡ್ ಎತ್ಕೊಂಡ್ವೆ. ನನ್ನ ಮಾನವಿ ತೀರ್ಯದ ಬಿನ್ನೇರಾದ ಶ್ರೀ ಈಶ್ವರ ಪ್ರಸಾದ್ ಕನ್ಯಾನ ಅಧ್ಯಕ್ಷರು ಗುರು ಎಜುಕೇಶನ್ ಟ್ರಸ್ಟ್ ಬುಕ್ಕ ಸಂಚಾಲಕಿಯರು ಶ್ರೀ ಸರಸ್ವತಿ ಯಕ್ಷಗಾನ ಸಂಘ ಕನ್ಯಾನ ನೆತ್ತ ಸಂಚಾಲಕ ಇಂಬೇರು ಕಜ್ಜುಗೆ ಇಂಕ್ಲೊಟ್ಟಿಗೆ ಸೇರೊಂದೇರು ಇಂಬೇರೆಲ್ಲ ಮೋಕೆಡ್ ಎತ್ಕೊಂಡ್ವೆ. ಅಂಚನೆ ಕಾಲೇಜದ ಪ್ರಾಂಶುಪಾಲರಾಯನ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಕುಡ್ಲ ನೆತ್ತ ಪ್ರಾಂಶುಪಾಲರಾಯನ ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ನೇರ್ಲ ಈ ಒಂದು ಕಾರ್ಯಕ್ರಮ ಸೇರೊಂದೇರು ಇಂಬೇರೆಲ್ಲ ಮೋಕೆಡ್ ಎತ್ಕೊಂಡ್ವೆ. ಡಾಕ್ಟರ್ ಮಾಧವ MK ಸಂಯೋಜಕರು ಶ್ರೀ ಧರ್ಮಸ್ಥಳ ಮಂಜುನಾಥ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ನೆತ್ತ ಸಂಯೋಜಕರು ಇಂಬೇರೆಲ್ಲ ಎಂಕ್ಲೊಟ್ಟಿಗೆ ಒಂಜಿ ಕೂಟಡುಲೇರು ಇಂಬೇರೆಲ್ಲ ಮೋಕೆಡ್ ಒಂಜಿ ಅಂಚನದ ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತಾ ಶ್ರೀ ಪ್ರಸಾದ್ ಅಂಚನ್ ಕಾರ್ಯಕ್ರಮದ ಸಂಯೋಜಕರು ಮಕ್ಕಳೆಲ್ಲ ಈ ಒಂಜಿ ಕಜ್ಜೆಗೂ ಮೋಕೆಡ್ ಎತ್ಕೊಂಡ್ವೆ. ನನ್ನ ಈ ಕೂಟೋಡು ಸೇರಿದಂಕ್ಲೇನು ಕಲ್ಪಾರ್ಪಿಲಿನ ಉಪನ್ಯಾಸಕ್ಕಿರೇನು ಮೋಕೆಡ್ ಎತ್ಕೊಂಡ್ವೆ. ಇತ್ತೆ ಪಚ್ಚೆ ಪಜ್ಜಿರು ನೆಗೆಪಡು ಮರದೈಕುಲು ಉರಿಯಡು ಈ ವಿಚಾರದ ಬಗ್ಗೆ ಮಾಹಿತಿನ ವಿಚಾರನು ಪಟ್ಟೂರಿನ ಉಳ್ಳೇರು ನಮ್ಮೊಟ್ಟುಗ ಇಪ್ಪುನಂಚಿತ್ನ ಬಿನ್ನೇರು ಶ್ರೀ ಮಾಧವ್ ಬಲ್ಲಾಳ್ ಸಾಮಾಜಿಕ ಕಾರ್ಯಕರ್ತರು ಬುಕ್ಕ ಸಾಹಿತ್ಯ ಪರಿಚಾರಕರು ಇಂಬೇರೆ ಈ ವಿಚಾರದ ಬಗ್ಗೆ ಒಂಜಾತು ಮಾಹಿತಿಲೇನ ಮೂಲು ಸೇರಿನಕ್ಲೊಟ್ಟಿಗ ಪಟ್ಟು ನುಡ್ಕೊಂಡುದು ಭಿನ್ನೈತ ಮಲ್ತೊಂದುಲ್ಲ. ಕಾರ್ಯಕ್ರಮದ ವೇದಿಕೆ ಮಾತ ಕನ್ಯರಿಗಳ ವಿಶ್ವದ ಭೂಮಿನ ಒರಿಪರೆ ಭಾರಿ ಅಗತ್ಯ ಉಂಟು. ಈ ಭೂಮಿದ ಮೇಲ್ಪದರನ್ನು ಸಂರಕ್ಷಣೆ ಮಲ್ಪನ, ಅಂತರ್ಜಲವನ್ನು ಹೆಚ್ಚ ಮಲ್ಪನ, ಸಾವಿರಾರು ಲಕ್ಷಾಂತರ ಕೀಟ ಜೀವ ಜಂತುಗಳು ಬದುಕುವುದು ಐಕೆ ಮಾನವಾಗ ಈ ಭೂಮಿಯ ಅತ್ಯಂತ ವಿಶೇಷ ಮರಕ್ಕಲು ಕಣ್ಮರ ಒಂಜಾತ್ ಇನಿತ ಮಕ್ಕಳರಿಗೆ ಇಂಕ ಬಾರಿ ಖುಷಿ ಅವನು ಮುಟ್ಟ 4:30 ಗಂಟೆ ಮುಟ್ಲ ಕೈನ ನಡೆದು ಸಾಂಕುಲಂಚಿನ ವ್ಯವಸ್ಥೆ ಹಿಡಿದು ಬಿಡು ಭಾಗ್ಯ ಒಂದಿಲ್ಲ. ನಂಗೆ ಮಾತಿರಲ್ಲ ಗೊತ್ತುಂಡು ಈ ಭೂಮಿ ಸಂರಕ್ಷಣೆ ಆವಡಂದಾಂಡ ಈ ಭೂಮಿದ ಪಚ್ಚೆ ಪಜಿರು ನನಾತ್ ದುಂಬದ ಜನಾಂಗಗೂ ತಿಕ್ಕೋಡು ಪಂಡದಾಂಡ ಒಂಜಾತ್ ವೃಕ್ಷಲಿನ ನಮ್ಮ ನಡೆದು ಐನು 4 ವರ್ಷ ಜೋಕುಲಕ್ಕ ಸಾಂಕದ ಮಲ್ಲ ಮಲ್ಪೋಡು ನಮ್ಮ ಮಾತ ಹಿರಿಯಕ್ಕಲಡ್ದು ಕಲ್ತಿನಂಚಿನ ಅನುಭವದ ಪಾಠ ಮಾತ್ರತ್ ಇತ್ತ ಇಡೀ ವಿಶ್ವಗೂ ರೆಡ್ ವಿಷಯದ ಬಗ್ಗೆ ಪಾತಿರು ಪಂದಾಂಡ ಒಂಜಿ ತಾಪಮಾನ ಬೊಕ್ಕೊಂಜಿ ಜಾಗತಿಕ ತಾಪಮಾನ ಆಯ್ತು ಜೊತೆಟ್ ಕ್ಲೈಮೇಟ್ ಚೇಂಜ್ ಪನ್ಪನ ಒಂಜಿ ವಿಷಯ ಇಡೀ ವಿಶ್ವದ ಹವಾಮಾನ ಬದಲಾವಣೆ ಮಲ್ದಿದೆ ಮಾತ್ರತ್ ನಮ್ಮ ಇನಿ ತೂವೊಂದುಲ್ಲ
ಬೇತೆ ಬೇತೆ ಜಾಗಡೆ ಬರ್ಸ ಬರ್ಪನ ಪುರ್ತುಡು ದುಂಬು ಬರನುಂಡು ದುಂಬು ಬರ್ಪನ ಪುರ್ತುಡು ಚಲಿ ಅವನುಂಡು ಬೇಕ್ ಮಾತ ನಮ್ಮ ಕನ್ನೆದುರು ಒಂಚಿ ತೋಜಿನಂಚಿನ ಪ್ರತಿಫಲ ದಾದಕೆಂಡ ಉಭಯ ಪುರ್ತುಡು ಪೂ ಬಿಟ್ಪುನ ಮರ ಇನಿ ಬೇತೆ ಟೈಮುಡು ಪೂ ಬಿಡೊಂದುಂಡು ಇಂದು ಮಾತ ನಂಗೆ ಕ್ಲೈಮೇಟ್ ಚೇಂಜ್ ಪನ್ಪುನ ಪ್ರಭಾವದಾಪುನಂಚಿನ ಬದಲಾವಣೆಗಳು ನಾನು ಒಂಜಿ ವಿಷಯದ ಬಗ್ಗೆ ಒಂಜಾತ್ ಮರದ ಬಗ್ಗೆ ಕೆಲವೊಂಜಿ ಹೊಲಬನ್ ಕೊರ್ರೆಗೆ ಇಷ್ಟಪಡುತ್ತೆ. ನಮ್ಮೆದುರುಡು ಕಕ್ಕೆ ಮರ ಪನ್ಪುನ ಒಂಜಿ ಮರ ಉಂಡು. ಈ ಮರ ಅಲಿವಿನಂಚಿಡು ಒಂಜಿ ಸಂದರ್ಭ ಇತ್ತಂಡು ಆಂಡ ಒಂಜಾತ್ ಐತ ಬಗ್ಗೆ ಜ್ಞಾನವನ್ನು ಕೊಡ್ದು ಜನಕ್ಲೆಗ್ ಸರಕಾರದ ಇಲಾಖೆದ ಅಧಿಕಾರಿನಕ್ಲೆಲ್ಲ ಐತ ಬಗ್ಗೆ ಜನಕ್ಲೆಗ್ ಜ್ಞಾನವನ್ನು ಕೊಡ್ದು ಈ ಮರದ ಬಗ್ಗೆ ಹೆಚ್ಚಿನ ಮಾಹಿತಿನ ಜನಕ್ಲೆಗ್ ಕೊರ್ನಿರ್ದಾದ್ರ ಇನ್ನೊಂಜಾತ್ ಮರಕ್ಲು ನಮ್ಮ ಕಣ್ಣೆದುರುಡು ಮಂಜಲ್ದ ಪೂ ಬಿಡ್ದು ನೇಲೊಂದಪ್ಪುನಂಚಿನ ಮರಕ್ಲು ನಮ್ಮ ಕಣ್ಣೆದುರು ತೂಯರೆಗೆ ಸಾಧ್ಯ ಆವೊಂದುಂಡು. ನೆತ ಕನ್ನಡದ ಪುದರ್ ಕಕ್ಕೆ ಮರ ಪನ್ಪೇರು. ನಮ್ಮ ಕೇರಳದ ಬಂಧುಲು ನಮ್ಮ ಕುಡ್ಲಾಡಿತ್ತಂಡ ಬಿಸು ಕನಿತಾನಿ ಈ ಮರತ ಪೂನ್ ಕೊನೋದು ಬಂಗಾರದೊಟ್ಟಿಗೆ ದೀದು ಇಡೀ ಇಲ್ಲದಕ್ಕಲ್ಲಿ ಕಣ್ಣು ಮುಚ್ಚಿದ್ದು ಆ ದೇವರನ್ನ ಕೋಣೆ ಬರ್ಪನಂಚಿನ ಸಂಪ್ರದಾಯನು ಕೇರಳದ ನಮ್ಮ ಬಂಧುಲು ಮತ್ತೊಂದು ಮಾತ್ರ ನಡ್ ಇಡೀ ಮರ ಆಯುರ್ವೇದಕ್ಕೆ ಸಂಬಂಧಪಟ್ಟಿದೆ ಆಯ್ತಾ. ಕೋಡ್ ಆಪುನ ಕೋಡುಡ್ಲ ಒಲೈ ಒಂಜಿ ಪುಲಿತಲಕಂತಿನ ದ್ರವ ಉಂಡು. ಆ ದ್ರವದ ವಿದೇಶಕ್ಕೆ ರಫ್ತಾಪುನಂಚಿನ ಆಯುರ್ವೇದದ ಗುಣಕ್ಲೇನೆ ಅವು ಹೊಂದುದುಂಡು. ಮಾತ್ರ ಐಕ್ ಬರ್ಪುನ ಒಂಜಿ ರೀತಿದ ಚಿಟ್ಟಪಕ್ಕಿ ಮಂಜಲ್ದ ಆ ಮಂಜಲ್ದ ಚಿಟ್ಟಪಕ್ಕಿ ಕುಡೊಂಜಿ ಮರಟು ಪೋದು ಕುಲ್ಲುಜಿ ಐತ ಜೀವನ ಉಪ್ಪುನೆ ಇಂದುವೇ ಕಕ್ಕೆ ಮರತ ಐತ ಐಟ್ ಬರ್ಪುನಂಚಿನ ಒಂಜಿ ರೀತಿದ ದ್ರವಟ್ ನಮ್ಮ ಬೇತೆ ರೀತಿಡಿ ಬೇತೆ ಭಾಷೆಡೆ ಹಿಂಗ್ ಪನ್ಪುನ ಪಂಡದಾಂಡ ಸಂಸ್ಕೃತೋಡು ರಾಜವೃಕ್ಷ ಅಂದ್ ಪನ್ಪೇರು. ನೆನ್ನೆ ಬೊಟಾನಿಕಲ್ ನೇಮನು ಸರಕ ಇಂಡಿಕ ಅಂದ್ ಪನ್ಪೇರು, ಕ್ಯಾಶಿಯಾ ಫಿಸ್ಟುಲಾ ಅಂದ್ ಪನ್ಪೇರು. ಆತ ಮಾತ್ರ ಒಂದು ಮಲಯಾಳಡ್ ಕೊನ್ನಪ್ಪು ಒಂದು ಪನ್ಪೇರು. ನೆನೆ ಒಂದು ನಮ್ಮ ಕಣ್ಣೆದುರುಡು ಅತ್ತಂಡ ನಮ್ಮ ಜಾಲ್ದ ಮೂಲೆಡು ಅತ್ತಂಡ ಉವೇ ಒಂಜಿ ರಾಜ ರಸ್ತೆ ಇತ್ತನಾಂಡ ಒಂದು ಆ ರಸ್ತೆಗೆ ಒಂಜಿ ಸೊಬಗುನು ಕೊರ್ಪುನ ಮಾತ್ರ ಅಲ್ಪ ಆಮ್ಲಜನಕನ ಹೆಚ್ಚು ಮನ್ಪರೆ ಕೂಡ ಈ ಮರ ಸಹಕಾರಿಯಾದುಂಟು. ಇಂಚಿನ ಅನೇಕ ಮರಗಳು ನಮ್ಮ ಭೂಮಿಡ್ದು ನಮ್ಮ ಕಣ್ಣೆದುರುಡು ಕಣ್ಮರೆ ಆಪಣೆ ನಮ್ಮ ತೂ ಒಂದಿಲ್ಲ ಮಾತ್ರ నేను ಹೆಚ್ಚು ಮಲ್ಪರಿಗೆ ದಾದ ಪ್ರಯತ್ನ ಮಲ್ಪಡು ಪಂಡ ನಮ್ಮಂಚಿನ ಒಂಜಿ ಆತ ತೆರಿದು ನೆತ್ತ ಬೀಜವನ್ನು ಸಂಗ್ರಹ ಮಾಡ್ತದೆ. ಈ ಬೀಜೋಡ್ದು ದೈನ ಪುಟ್ಟಾದ ಪ್ರಕೃತಿನ ನಡೆದು నేను ಮಲ್ಲ ಮಂತಂಡ ಪ್ರಕೃತಿದು ಒಂಜಾತ್ ಮರಕ್ಲೇನು ನಮ್ಮ ತೂಯರೆಗೆ ಅವಕಾಶಗಳು ಉಂಟು. ಇಂಚಿನ ಅನೇಕ ಎಂಡೇಂಜರ್ ಅಲಿವಿನಂಚಿರುಪ್ಪನ ಮರಕ್ಲು ನಮ್ಮ ಇನಿ ಗುರುತು ಪತ್ತದು ಐನು ಜಾಸ್ತಿ ಮಲ್ಪನಂಚಿನ ಪ್ರಯತ್ನ ಮಂತಂದಾಂಡ ನಂಗೆ ಪ್ರಕೃತಿದು ಒಂಜಾತ್ ಆಯುರ್ವೇದದ ಗುಣಕ್ಲೇನು ಪಡೆಯರೆಗಿಲ್ಲ ಸಾಧ್ಯ ಉಂಟು. ನೆತ್ತ ಬೇರೆಡ್ದು ಜ್ವರಕ್ಕೆ ಮರ್ದು ಮಲ್ಪೇರೆಂದು ಹಿರಿಯಕ್ಕಲು ಪಂಡಿತೇರು ಪನ್ಪೇರು. ಇಂಚ ಕುಡೊಂಜಿ ಮರದ ಬಗ್ಗೆ ನಿಕ್ಲೆಗೆ ಯಾನು ಮಾಹಿತಿನ ಕೊರ್ರೆಗುಲ್ಲೆ ಒಂದು ಈ ಒಂಜಿ ವೃಕ್ಷದ ಬಗ್ಗೆ ಎಂಕಲು ತೆರಿನಕಲ್ದ ಕುಲ್ಲುದು ಮೀಟಿಂಗ್ ಮಲ್ಪನಾಗ ಈ ವೃಕ್ಷನು ಇದೇ ಕಂಡ್ರೆಗೆ ಸಾಧ್ಯ ಇಜ್ಜಿ ಈ ಪ್ರಯತ್ನ ನೀರು ನಮ್ಮ ವಿಶೇಷಜ್ಞರಿಂದ ಬಗ್ಗೆ ಮಾಹಿತಿ ಕೊಡ್ತೇವೆ. ಅಂಡ್ ಯಾನ ಪ್ರಯತ್ನನು ಬುಡಂದೆ ಐತ ಮೂಜಿನ ಎಂಕಲ್ನ ಮೀಟಿಂಗ್ ದಾದೊಂಡ ಐಟ್ ಪಾಸ್ ಮಲ್ತದೆ. ಆ ಪಾಸ್ ಮಲ್ತಿನದಾದ್ರ ಇನಿ 11 ವರ್ಷದ ದುಂಬು ಕದಂಬ ವೃಕ್ಷ ಪಂಪಿನ ದೈಕಲು ಕುಡ್ಲಾಗ ಕಣತದು ಐನು ಮಾತ ಮೂಲೆ ಮೂಲೆಡ್ಲ ಒಂಜಿ ರೆಡ್ ದೈನ್ ನಡೆದು ಜನಕ್ಲೆಗೆ ಪರಿಚಯ ಅವಡು ಈ ಮರತ ಪೊರ್ಲುನ್ ತೂವೋಡು ಪಂಪಿನ ಒಂಜಿ ಎನ್ನ ಆಸೆನ ಎನ್ನ ಹಿರಿಯಕಲೆ ನೆರವೇರಿಸಿನದ್ದಾದ್ರ ಇನಿ ಪ್ರತಿ ಒಂಜಿ ವ್ಯಕ್ತಿಲನ ಬಾಯಿಡ್ಲ ಕದಂಬ ವೃಕ್ಷ ಪನ್ಪುನ ಕುದರ್ ರಾರಾಜಿಸೊಂದು ಮಾತ್ರ ಮೂಲ ಮೂಲಡಿನ ಕದಂಬ ವೃಕ್ಷಗಳು ಮಲ್ಲ ಒಂದುಂಡು. ಈ ಕದಂಬ ವೃಕ್ಷ ನಂಗೆ ಮಾತೆರೆಲ್ಲ ಗೊತ್ತಿಪ್ಪಿಲ್ಲಕ ನೆಟ್ಟು ಒಂಜಿ ಆತ್ ಆಯುರ್ವೇದದ ಗುಣಕುಲುಂಡು. ನೆತ್ತ ಚಿಗುರುನು ಕೈಟ್ ಪುರ್ಚಿನ ಪಂಡಂಡ ಐಟ್ ಬರ್ಪುನ ರಸದಾದೊಂದು ದ್ರವದಾದೊಂಡು ಐನು ತರಬೇನೆ ವಾಸಿ ಆಯರಿಗೆ ಅನೇಕ ಪೂಜಿನಿಂದ ತರಬೇನೆ ವಾಸಿ ಆಪುಡಿಗೆ.
ಇಂದೆತ್ತ ಇರೇಟ್ ಒಣಸು ಮನ್ಪುಳಿಂದ ಪಂಡಿತರು ಪನ್ಪೇರು ಇಂದು ಆಜಿನೂದೆರ್ದು 1500 ವರ್ಷ ಆಯುಷ್ಯವನ್ನು ಪನ್ಪುನ ನಮ್ಮ ವೇದೋಡು ಉಲ್ಲೇಖ ಒಂದು ನಮ್ಮ ಹಿರಿಯಕಲು ಪನ್ಪೇರು. ಮಾತ್ರ ಈ ಮರತ ಒಂಜೊಂಜಿ ಗೆಲ್ಲು ಒಂಜೊಂಜಿ ರೆಂಬೆ 43 ಫೀಟ್ ಉದ್ದ ಅಡ್ಡೋಗು ಬರ್ಪುಂಡು. ಇಂದತ್ತ ರೆಂಬೆ ಒವ್ವೇ ರೀತಿ ಅಂಕುಡೊಂಕುಡು ಇಜ್ಜಿ ನೇರವಾದುಂಡು. ಈ ಮರತ ಗೆಲ್ಲುನು ತೂಯರೆಗೆ ರೆಂಬೆನು ತೂಯರೆಗೆ ಭಾರಿ ಪೊರ್ಲು. ಆತ ಮಾತ್ರತ್ ನಡೆದು 3-4 ವರ್ಷದಲ್ಲ ಇನ್ನೊಂದು ರೀತಿಯ ಕಾಯಿನ್ ಕೊರ್ಪುಂಡು. ಅವು ಫಸ್ಟ್ಗೆ ಟೆನಿಸ್ ಬಾಲ್ದೆಲ್ಲ ಕೊಪ್ಕೊಂಡು 5 ಬೊಕ್ಕ ರೆಡ್ಡಿನ ಬಣ್ಣ ಬಂಗಾರದ ಕಲರ್ ಅವು ವಿಶ್ವ ಪ್ರಸಿದ್ಧ. ಆತು ಪೊರ್ಲುಂಡವು ಐನ್ ತೂಯರೆಗೆ 4 ಕಣ್ಣುಬೋಡು ಆಂಡಲ 4 ಮೂಜಿನ ಬಣ್ಣ ಕಂದು ಬಣ್ಣ ಬತ್ತದ ಕುರಿ ಉಂಡು 5 ಬೊಕ್ಕ ಆ ಕುರಿನದ ಬೊಕ್ಕ ಆ ಬೀಜ ಒಂಜಿ ಬೀಜ ಹೊಡೆದು 150 ಮಲ್ಪೆರೆಗೆ ಸಾಧ್ಯ ಉಂಟು ಪಂಪಿನ ಎಂಕ್ಲೆ ತೆರಿದು ಬೈದಿದೆ. ಎಂಕ್ಲೆನೇನು ವರ್ಷಂ ಪ್ರತಿ ಆ ಬೀಜನ ಸಂಗ್ರಹ ಮಾಡ್ತದ ಫಾರೆಸ್ಟ್ ಇಲಾಖೆಗೂ ಕೊರ್ಪ ಅಲ್ಪ ಒಂಜಾತು ದೈಕ್ಲೆನ್ ಮಂತ್ ಸಾರ್ವಜನಿಕರಿಗೆ ಕೊಡ್ತಾರೆ. ಈ ದೈತ ಕುಡುಂಜಿ ವಿಶೇಷತೆ ದಾದ ಅನ್ಕೊಂಡ 100 ಜಾಸ್ತಿ ಒಂಜೇ ಜಾಗಡಿ ದೈ ಇತ್ತಿನ ಸಾಂಕ್ರಾಮಿಕ ರೋಗಗಳನ್ನು ತಡೆಗಟ್ಟುವ ಶಕ್ತಿ ಉಂಡು ಪಂಡದು ಉದಯ ಕುಮಾರ್ ಶೆಟ್ರು ಪಿಲಿಕುಲದ ಆಯುರ್ವೇದ ತಜ್ಞರು ನೇತ ಬಗ್ಗೆ ಮಾಹಿತಿ ಕೊಡ್ತಾರೆ. ನೇತ ಧಾರ್ಮಿಕ ವಿಶೇಷತೆ ದಾದ ಅಂದ್ಕೊಂಡ ಪೌರಾಣಿಕ ಹಿನ್ನೆಲೆ ದಾದ ಅಂದ್ಕೊಂಡ ದೇವಿ ಉಜ್ಜಾಲ್ ಪಾರ್ದು ಕುಲ್ದಿನಂಚಿನ ಮರ ರೆಡ್ಡಿನ ಶ್ರೀಕೃಷ್ಣ ಪರಮಾತ್ಮೆ ಕಾಳಿಂಗ ಮರ್ದನ ಮಂಚಿನಂಚಿನ ಮರ. ನೇತ ವಿಶೇಷವಾಯಿನ ಕಾಂಡೊಂತು ಉಂಡ ನಂಗೆ ಬೇತ ಒವ್ವೇ ಮರತ ಆಸಕ್ತಿ ಪುಟ್ಟಿಜಿ ದಯಗಂದ್ಕೊಂಡ ಆ ಕಾಂಡ ಭಾರಿ ನಮ್ಮನ್ನು ಆಕರ್ಷಿತ ಮಲ್ಪುಂಡು. ಮಾತ್ರ ನಮ್ಮ ಐಕ್ ಒಂಜಾತ್ ತರತಗೋನಂಚಿನ ಕಾರ್ಯ ನಾವು ಮಲ್ಪುಂಡು. ಯಾನ್ 11 ವರ್ಷ ಹೊರದುಂಬ ಒಂಜಿ ಸ್ವಾಮೀಜಿ ನೆನು ನಡೋಡು ನೆನು ಜಾಸ್ತಿ ಮಂತೊಂದು ಪೋಡು ಪನ್ನಗ ಎಂಕ್ ಯಾನ್ ತೂದಿತ್ತೆ ಆ ಪೊರ್ತುಡು ಎಂಕ್ ತೂಯಿನ ಇತ್ತಲ ಯಾನ್ ಭಾರಿ ಒಂಜಿ ಐತ ಪಂಡ ಆ ಮರ ತುಂಡಲ ಎಂಕ್ ಬೇತವು ಕಣ್ಣು ಪತ್ತುಜಿ ಆಂಡ ಈ ಮರ ಎಂಕ್ ಅತ್ಯಂತ ಹೆಚ್ಚು ನೆಮ್ಮದಿನ ಕೊಡ್ತೀನಿ. ಮಾತ್ರ ಈ ಮರ ಯಾನ್ ಎತ್ತು ನದಿ ಅಂದೆಲ್ಲ ನನ್ನ ಅವತ್ತು ಕಮ್ಮಿ ಎಂದು ಪನ್ಪುಡು ಎನ್ನ ಮನಸ್ಸುಡು ನಿಖಲ್ ಮಾತೆಲ್ಲ ಈ ವೃಕ್ಷನ ನಡ್ಲೆ ಒಂದು ಇಲ್ಲ ನಟ್ನಂಚಿನ ವೃಕ್ಷ ಅತ್ ನಾಗಬನೊಪ್ಪಡು ದೇವಸ್ಥಾನ ಮಂದಿರ ಇಂಚಿನ ಮಲ್ಲ ಜಾಗ ಇತ್ತಂದ ಈ ಒಂಜಿ ದೈನ್ ನಡೆದು ನಿಖಲೈತ ಪೊರ್ಲು ತಗೋಲಿ ಬೊಕ್ಕ ಆ ಮನಸ್ಸಿಗೆ ಅಪ್ಪನ ಆನಂದನು ಗಮನಿಸಲಿ ಬಂದಲೆ ಇಂಚಿನ ಸುಮಾರು ವೃಕ್ಷಗಳು ನಮ್ಮ ಇನಿ ಕನ್ಮರಾತಿನಂಚಿನ ವೃಕ್ಷಗಳನ್ನು ನಮ್ಮ ಒಂಜಾತ್ ನಾಡ್ದು ಕಂತದ್ದು ನಡೊಂದುಲ್ಲ ನಿಕ್ ಮಾತೆಲ್ಲ ನಿಖಲ್ ಸಾಕಾರ ಕೊಡು ಮಾತ್ರತ್ ನಿಖಿಲ್ಲ ನೇನು ಹೆಚ್ಚು ಮನ್ಪುನಂಚಿನ ಪ್ರಯತ್ನ ಮಲ್ಪಡು. ಕುಡೊಂಜಿ ವೃಕ್ಷ ನಂಗೆ ಮಾತೆಲ್ಲ ಗೊತ್ತುಂಡು ಇನಿ ಶಮೀ ವೃಕ್ಷ ನಂಗೆ ತೂಯರ ತಿಕ್ಕಂದಿನಂಚಿನ ಒಂಜಿ ದೈ. ಈ ಶಮೀ ವೃಕ್ಷ ಅಂದ್ ಪನ್ಪುನ ಮಾತ ದೇವಸ್ಥಾನಡ್ಲು ಪೋಡ ಐನಂಚಿನ ಒಂಜಿ ದೈಯವು. ಶಮೀ ವೃಕ್ಷದ ಮುಳ್ಳು ಉಂಡು ಆ ಮುಳ್ಳು ಎಲ್ಲ ಮುಳ್ಳು ಬಾರಿ ನಂಗೆ ಐನ್ ತೂಂಡನೆ ಬಾರಿ ನಂಗೆ ಖುಷಿ ಹಾಕೊಂಡು ಕದಿರ ಬೊಕ್ಕ ಶಮೀ ವೃಕ್ಷ ರೆಡ್ಡು ಬೇತೆ ಬೇತೆ ಮರಕ್ಲು ಆ ರೆಡ್ಡು ಮರತಲ್ಲ ಮುಳ್ಳು ಉಲ್ಟಾ ಪಲ್ಟ ಹಾಕೊಂಡು ಅವು ಗುರುತು ಮಲ್ಪರಿಗೆ ಅವೇ ಆಯ್ತು ಒಂಜಿ ನಂಗೆ ಕಾರಣ ಹಾಕೊಂಡು ಇಂದು ಪ್ರತಿ ಒಂಜಿ ನವಗ್ರಹವನಟ್ಲ ಈ ಮರನು ನಡ್ಪೇರು. ನಮ್ಮ ಮೂಲ್ಯಾನ್ ಏರಿಗೆ ಕೇಂದಲ ನವಗ್ರಹವನ ಕೈತಳ್ಳಿ ತೋಡು ಪಂಡ ಗೋಪಾಲಕೃಷ್ಣ ದೇವಸ್ಥಾನ ಶಕ್ತಿನಗರು ഞാൻ ಹೆಚ್ಚಿನಕ್ಲಿಂಗ್ ಕಡಪಡುವ ಅವಳು ಪೋಡ್ ತೀಯರಂದಾಂಡ ಈ ಶಮೀ ವೃಕ್ಷ ನವಗ್ರಹದ ಒಂಜಿ ಬಾಗಡು ಈ ದೈ ಉಂಡು ಇಂದತ ಇರ ಎಲ್ಲಿಯ ನಿಖಲ್ ಒಲ್ಲ ಗುರ್ತಪತ್ತರ ಅಪ್ಪನ ಐದು ಮುಳ್ಳುಂಡು ಇಂಚಿನ ಸುಮಾರು ವಿಶೇಷವಾಯಿನ ಮರಕಲ್ ನಂಗೆ ಕಣ್ಮರದಂಚಿನಪ್ಪುಡು నేను ಮಾತ ನಮ್ಮ ಗುರುತು ಮಲ್ತದ್ದು ಐನು ಒಂಜಾತು ನಮ್ಮ ಬಂಧುಲಿಗೆ ತೆರಿಪಾದ ಆಯ್ತಾ ಜಾಸ್ತಿ ಮನ್ಪುನಂಚಿನ ಪ್ರಯತ್ನ ನಮ್ಮ ಮಲ್ತನಾಡ ಈ ಭೂಮಿಡ್ ಪಚ್ಚೆ ಸಂಕುಲ ಜಾಸ್ತಿ ಅಪ್ಪನ ಮಾತ್ರ ಆಯುರ್ವೇದದ ಗುಣಪ್ಪನಂಚಿನ ಈ ಮರಪುಲೇನು ಬೋಡು ತಿಲಕ ನಮ್ಮ ಪಡೆಯರೆ ಒಂಜಿ ಅವಕಾಶ ಉಂಟು. ಬಂದಲೆ ಇನ್ನು ಮಾತ ನಮ್ಮ ಕಾಲಗಾಪನಂಚಿನ ಬೆತೆ ಬೇತೆ ಮರಕ್ಲೆದ ಬೆತೆ ಬೇತೆ ಕಾಯಿ ಬೆತೆ ಬೇತೆ ಪೂನು ನಮ್ಮ ಗುರುತು ಪತ್ತೊಡುಂದಾಂಡ ಆ ಮರತ ಕೈತಡಿ ನಮ್ಮ ಪೋಡಾಪಡು ದೂರ ಕೊಲ್ಲುದು ಅತನ ಒಂಜಿ ಫೋಟೋಟು ತೂನುಂದಾಂಡ ಆ ಮರತ ಬಣ್ಣ ಅತನ ಮರತ ಪೂತ ಬಣ್ಣ ಆ ಕೈತಡಿ ಪೋದು ತೋನಾಗ ನಿಜವಾದಲ ಬದಲಾವಣೆ ಒಪ್ಪುಂಡು ಜಿಂಜನ ಮಂದ ಅರ್ಥ ಪನ್ಪಿನಂಚಿನ ಸಂಶಯ ನಂಗೆ ಬರ್ಕೊಂಡು ನಂಗೆ ಬೊಕ್ಕೊಂಜಿ ವಿಶೇಷವಾಯಿನ ಕೊಲಪುನ್ಯಾನ ಈ ನಮ್ಮ ಈ ವೇದಿಕೆ ಪಟ್ಟಣರ ಇಷ್ಟಪಡತ ದಾದ ಪಂಡ
ಕಾಲ ಕಾಲಗೂ ಅತನ ಪ್ರದೇಶವು ಒಂಜಿ ಮರತ ಪುದರ್ ಅತನ ಒಂಜಿ ಕಾಯ್ದ ಪುದರ್ ಅತನ ಒಂಜಿ ಪೂತ ಪುದರ್ ಬದಲಾವಣೆ ಇಂದು ಯಾನು ಬಾರಿ ವಿಷಯ ಸಮಯದ నేను ಅಧ್ಯಯನ ಮಂತೊಂದಿಲ್ಲ ಮಾತ್ರ ಸುಮಾರು ಜಾಗೆಗೆ ನೆತ್ತ ಒಂಜಿ ಮರತ ಪುದರನು ಬೇತೆ ಬೇತೆ ಜಾಗಡ್ ಪೋದಕ್ಕೆಂದ ಬೇತೆ ಬೇತೆ ಪುದರ್ ನಂಗೆ ತಿಕ್ಕೊಂಡು ಆನ ನಂಗೆ ಅಕ್ಕಲ್ ಪಣ್ಣಿನ ಮರ ಅಂದ ಹತ್ತಾನು ತೂಡನಾಡ ಕೈಕಲ್ ಪೋದು ತೂನಗನೆ ಗೊತ್ತಾಪನು ಒಂದು ಯಾನ್ ಪಣ್ಣಿನೇ ಮರ ಪಣ್ಣದು ಅಂಚಿನ ಒಂಜಿ ಕೆಲವೊಂಜಿ ವಿಷಯ ನಿಖಲ ದುಂಬುತಿಪ್ಪ ಬಂದಿಲ್ಲ ಇದು ನಮ್ಮ ಪೆಲಕಾಯಿ ತಿನ್ಪುನಂಚಿನ ಟೈಮ್ ಇತ್ತೆ ಮಾತೆಲ್ಲ ಇಲ್ಲಾಡಿ ಪೆಲಕಾಯಿ ಇಪ್ಪುಡು ಪೆಲಕಾಯ್ದ ಬಾರಿ ಪಲ್ಯಗಳನ್ನು ಮಂತೆ ನಮ್ಮ ತಿನ್ನೊಂದಿಲ್ಲ ಅಂಡ ನಮ್ಮ ಮೂಲಕ್ಕೆ ಐತ ಬೀಜಗೂ ಪೆಲ್ತರೆಯಿಂದ ನಮ್ಮ ತುಲಟು ಪಂತ ಅವೇ ನಮ್ಮ ಕಿನ್ನಿಗೋಳಿ ಆ ಸೈಡಿಗೆ ಪೋಣಂದಾಂಡ ಐತ ಪುದರ್ ಬೋಲೆ ಅಂದು ಪಂಡ್ತೇವೆ ನಮ್ಮ ಬಾರಿ ವ್ಯತ್ಯಾಸ ಹಾಕೊಂಡು ಕೆಲವರಿಗೆ ಬೋಲೆ ಅಂದು ಪಂಡ ದಾಲ ಗೊತ್ತು ಪೂಜಿ ಐತ ಬಗ್ಗೆ ಬೊಕ್ಕಳಕ್ಕೆಂದ ಅವು ಪೆಲ್ತರ್ದ ನಮ್ಮ ಪೆಲತ ಬೀಜ ಪೆಲತಾರೆ ಎಂದು ಪಂಡ್ತೇವೆ ಅವೇ ಲಕ್ಕನೆ ನಮ್ಮ ಈ ಭಾಗದ ನಮ್ಮ ಪಪ್ಪಾಯಿ ಎಂದು ಪಂಪ ನಮ್ಮ ಮುಲ್ಪಾದ ಒಂಜಿ ಚೂರು ದುಮ್ಮು ಪೋಣಂದಾಂಡ ಐತ ಪುದರ್ ಗಂಡುಕಾಯಿ ಇಂದು ಜಿಂಜ ವ್ಯತ್ಯಾಸ ನಂಗೆ ಒಂಜಾತ್ ಭಾಷೆರ್ದು ಚೇಂಜಿ ಬೊಕ್ಕ ಪ್ರದೇಶಗೂ ಒಂಜಿ ವಸ್ತುದ ಪುದರ್ಲ ಚೇಂಜ್ ಆಪುನಂಚಿನ ಇಂದು ನಮ್ಮ ಭಾರತಡು ಮಾತ್ರ ಸಾಧ್ಯ ಅವೇ ಐಕ್ ನಮ್ಮ ಒಂಜೇ ಪುದರಡಿ ಇಡೀ ವಿಶ್ವವನ್ನು ಲೆಪ್ಪುಡುಂದಾಂಡ ಬಾಟನಿಕಲ್ ನೇಮುಡು ಮಾತ್ರ ಪ್ರಾದೇಶಿಕವಾದ ನಮ್ಮ ತೂಪುಣಂದಾಂಡ ಬೇತೆ ಬೇತೆ ಜಾಗಡಿ ಬೇತೆ ಬೇತೆ ಕಾಯಿಗೆ ಬೇತೆ ಬೇತೆ ಪುದರ್ ನಮ್ಮ ಗಮನಿಸಲು ಸಾಧ್ಯ ಉಂಟು ಅವೇ ಯಾನು ಬೆಳ್ತಂಗಡಿ ದಂಚಿ ಒಂಜಿ ಉಲಾಯಿಡಿ ಒಂಜಿ ಸೈಡ್ ಎನ್ನ ಆತ್ಮೀಯರನ್ನ ಇಲ್ಲಡೆ ಪೋದು ಪುನಗ ಒರಿಜಿನಲ್ ನಾಗಸಂಪಿಗೆ ಬಂದ್ಪಿನ ಮೂಲಂಜಿ ಮರ ಉಂಡು ಆ ಮರ ತಲಕನೆ ಅಕ್ಲ ಗುಡ್ಡೆಡು ಆ ಮರ ಎಂಕ ಕ್ಲಿಯರ್ ತಿಕ್ಕಂಡೆ ಅಂಚೆ ನಾನು ಅಲ್ತ ಒಂಜಿ ಜವನೆಲ್ಲ ತಿಕ್ಕಂಡೆ ಈ ಮರ ನಿಖಲ್ ಅಲ್ಪೊಂಡ ಈ ಮರ ಇಂಚಿನ ದಾನೆ ಅವು ಆಯ್ತು ಗೊತ್ತಿಜ್ಜಂಡೆ ಆ ವ್ಯಕ್ತಿಗೆ ಆರ್ನ ಹಿರಿಯಕ್ಲೆ ಒಂಜಿ ಪೊಂಜೆಲೆತ್ತಿದ್ದು ಬಾರಿ ಹಿರಿಯರೆಲ್ಲೆತ್ತಿದ್ದು ಯಾನ ಮರತ ಕೆಚ್ಚಡೆ ಪೋದು ಆ ಮರತ ಪುದರಿಂಚಿನ ಪಲ್ಯಮ್ಮ ಅಂದ್ ಪನ್ನಗ ಇಂದು ನಾಪೆದ ಮರ ಅಂದ್ ಪಂಡಿರೆ ಅಂಡ ಎಂಕಲ್ ಮೂಲ ಇದು ನಿಜವಾದ ಗುರುತು ಪತ್ತಿನಂಚಿನ ಮೂಲ ಒರಿಜಿನಲ್ ನಾಗಸಂಪಿಗೂ ಒಂದು ಕೇಂದ್ರ ದುಮ್ಮದ ಕಾಲದ ಅಟ್ಟಲಿಗದ ಉಲಾಯಿಡಿ ಅದಿತ್ತು ಮಣ್ಣು ಪಾಡ್ದು ಆ ಐನು ಪಾಡ್ದು ಐತ ಮೇಲೂ ಮಣ್ಣು ಪಾಡ್ದು ಅಟ್ಟಲಿಗೆ ಮತ್ತೊಂದಿತ್ತೇವೆ ಅವು 100 ವರ್ಷ ಪೋಂಡಲ ಆ ಇರೆ ದಾಲ ಹಾಲ ಒಂದೆ ಒಂಜಿ 60% ಜಾಸ್ತಿ ಇರತ್ತಲಕ್ಕನೆ ಉಟ್ಕೊಂಡು ಅವೇ ಮರ ಎಂಕ್ಲೆಗೆ ಅಲ್ಪ ತೂಯರ ತಿಕ್ಕಂಡು ಅಲ್ಪ ಐತ ಪುದರ್ ನಾಪೆದ ಮರ ಇಲ್ಲ ಏತೊಂಜಿ ವ್ಯತ್ಯಾಸ ಉಂಟು ಪ್ರದೇಶಕ್ಕೂ ಮರಕ್ಕೆ ಕಾಯಿಗೂ ಪೂಕು ಕೆಲವೊಂಜಿ ವ್ಯತ್ಯಾಸಲು ನಂಗೆ ಬೇತೆ ಬೇತೆ ಒಂಜಿ ಸಮಾಜಡು ಬೇತೆ ಬೇತೆ ಜಾಗೆಗೆ ತಿರ್ಗಿನಾಗ ಮಾತ್ರ ಈ ಒಂಜಿ ಅನುಭವ ಎಂಕ್ಲೆ ಬರ್ಕೊಂಡು ಅದಕ್ಕೋಸ್ಕರ ಎಂಪಣಿ ನಮ್ಮ ಈ ಪರಂಪರೆ ಒರಿಯೋಡು ನಾಡ ಮರಕ್ಲನೆ ಹೆಚ್ಚಾದ ನಡೋಡು ಅಪಗಾನ ಮಾತ್ರ ಈ ಭೂಮಿಡಿ ಕೆಲವೊಂಜಿ ಸಸ್ಯ ಸಂಕುಲದ ಆಪುನಂಚಿನ ಬದಲಾವಣೆಯಲ್ಲಿ ಈ ಭೂಮಿ ಬರ್ತಿನ ನಾಡ ಐನು ತಡೆಗಟ್ಟಲು ಸಾಧ್ಯ ಉಂಡು ಒಂದು ಪನ್ಪುನಂಚಿನ ನೆಕ್ ಸಂಸ್ಕೃತಡ್ ರವಿಪ್ರಿಯ ಅಂದಲ ಪುದರ್ ಉಂಡು ಬಂದಲೆ ಇಲೆ ನಮ್ಮ ಪನ್ಪ ಒಂಜಿ 10 ಭಾಷೆರೋಡು ಬೇತೆ ಬೇತೆ ಇತ್ತಿನಲ್ಲ ನಂಗೆ ಬೇತೆ ಬೇತೆ ಜಾಗೆ ಪೋಂಡು ಅಕ್ಲ ಆ ಪುದರ್ ಬಂದಿರಂದಾಂಡ ನಂಗೆ ಆ ಪುದರ್ದ ವಿಷಯ ಗೊತ್ತಿತ್ತಿನ ಮಾತ್ರ ನಮ್ಮ ಇನ್ನು ಅರ್ಥ ಮಾಡ್ಕೊಂಡ್ರೆ ಸಾಧ್ಯ ಉಂಟು ಅಂಚಾದ್ರೆ ನಮ್ಮ ಒಂಜಾತು ನಮ್ಮ ಜೋಕ್ಲಿಗೆ ನೆತ್ತ ಬಗ್ಗೆ ಮೂಲಕ ಎಲ್ಲೇ ಜೋಕ್ಲಿಗೆ ಇಲ್ಲೇ ಪಾಟೋಡ್ದೆ ಬರೋಡು ಅನ್ಕೊಂಡು ಎಂಕ್ಲಾಯ್ತು ಇದು ಎಂಕ್ಲು ದಾದ ಪನ್ಪ ಅನ್ಕೊಂಡ ಪ್ರಕೃತಿದ ಬಗ್ಗೆ ಎಂಕ್ಲೆಗೆ ಇಡೀ ವಿಶ್ವಡು ಅತ್ತ ನಮ್ಮ ಭಾರತೋಡೆ ದೆತ್ತಿನಲ್ಲ 80% ಜನಕ್ಲೆಗೆ ಆಯ್ತಾ ಒಂಜಿ ಚೂರಾಣಲು ಗೊತ್ತುಕೊಂಡು ಬಾಕಿದ ಸ್ವಲ್ಪ 2% ಜನಕ್ಲೆಗೆ ಆಯ್ತ ಬಗ್ಗೆ ದಾಲ ಮಾಹಿತಿ ಬಂಡ ದಾಲ ಮಾಹಿತಿ ಎಂಕ್ಲೆಗೆ ಒಂದು ಭಾರಿ ಅನುಭವ ಬರ್ಕೊಂಡು ಓಡತ್ತ ಮರಣ ಯಾನು ಸಂಪಿಗೆದ ಮರಣ ದೈನ ಒಂಜಿ ಜಾಗಡ್ ಕೊನೋದು ಇದಿತ್ತೆ ನಾಗಬನಗೋಸ್ಕರ ನಡ್ರೆಗೋಸ್ಕರ ಐನು ಪತೊಂದು ಬೆಲೆಯಿಂದ ಒಂಜಿ ವ್ಯಕ್ತಿ 2 ಜನ ಕಡಪಡಿತ್ತೆ ಆದಾಗ್ಲೇ ಸಂಪಿಗೆದ ದೈನು ಅಲ್ಪ ಗುರುತು ಮಲ್ಪರೆಗೆ ಸಾಧ್ಯ ಆಯ್ತು ಇಂದು ನಮ್ಮ ದುರಂತ ದಯಪಣ್ಣಗ 80% ಎನ್ನ ಈ 37 ವರ್ಷದ ಅನುಭವಡು 80% ಕಡಿಮೆ ಜನ ಈ ಮರದ ಬಗ್ಗೆ ಒಂದು ಚೂರು ಜ್ಞಾನ ಇತ್ತು ನಕ್ಳು ನಾನು ಸ್ವಲ್ಪ 2% ಜನಕ್ಲೆಗೆ ದಾಲ ಗೊತ್ತಿಜ್ಜಿ ಓ ಮರ ಯಾಪ ಓಲು ದಾನ ಇಂಚಿನ ದಾಲ ಇತ ಬಗ್ಗೆ ಜ್ಞಾನ ಇಚ್ಚಿ ಐಕೆ ಎಂಕ್ಲು ದಾದ ಸರ್ಕಾರದ ಪನ್ಪ నేను ಪ್ರಾಥಮಿಕ ಶಾಲೆಡಿ ಪ್ರೈಮರಿಡಿ నేను ಸೇರಾಂಡ ಈ ಒಂಜಿ ಪಾಠವನ್ನು ಸೇರಾಂಡ ಜೋಕ್ಲಿಗೆ ಐತೆ ಬಗ್ಗೆ ಜ್ಞಾನ ಬರ್ಕೊಂಡು ಪ್ರತಿ ಒಂದು ಪ್ರಕೃತಿ ಪರಿಸರ ಮರ ಅವು ದಾದ ಅನ್ಕೊಂಡು ಜ್ಞಾನ ಬರ್ಕೊಂಡು ಐಕೆ 7ನೇ ಕ್ಲಾಸ್ದ ಉಳೇದು ಜೋಕ್ಲಿಗೆ ಇನ್ನೇನು ತೆರಿಪಾನ ಪನ್ನಾಡ
ಇಡೀ ನಮ್ಮ ಭಾರತೋಡು ಜನಕ್ಲೆಗ್ ಪ್ರಕೃತಿದ ಬಗ್ಗೆ ಪ್ರೀತಿ ಬರ್ಪುನು, ಪ್ರಕೃತಿ ಬಗ್ಗೆ ಜ್ಞಾನ ಬರ್ಪುನು, ಪ್ರಕೃತಿ ದಾಯ ಬೋಡು ಪನ್ಪು ನಾವು ಅಕ್ಲೆಗೆ ಕೇರಿದ್ ಬರ್ಪುನು. ಬಂದಲೆ ಒಂಜಾತ್ ವಿಶೇಷ ಮರಕ್ಲದ ಬಗ್ಗೆ ನಮ್ಮ ಪಾತ್ರವಿಲ್ಲ. ಇನಿ ನಮ್ಮ ಭೂಮಿದ ಅತ್ಯಂತ ಶ್ರೇಷ್ಠವಾಯಿನ ಒಂಜಿ ಮರ ಇಂಚಿನ ಕೇಂದ್ರ ರಾಮಪತ್ರ. ಈ ರಾಮಪತ್ರ ಮರ ಓಲು ಉಪ್ಪುನ ಕೇಂದ್ರ ವಿಶೇಷವಾದ ಉಪ್ಪುನಂಚಿನ ಜಾಗವು ಕೇಂದ್ರ ಅವು ಕಾಡು ಉಪ್ಪುನಂಚಿನ ನಮ್ಮ ಟ್ರೈಬಲ್ಸ್ ನಮ್ಮ ಪಂಪ ಆದಿವಾಸಿಗಳು ಅಕ್ಲೆಗೆ ಏನಂದ ಮರಾಠಿ ಯಾಪ ಕಾಯ ಹಾಕೊಂಡು ಯಾಪ ಪೂ ಬಿಡ್ಕೊಂಡು ಲಾಭ ಉಂಡು ಬೊಕ ಐನ್ ಏರು ಮಾರ್ಕೆಟ್ ಮನ್ಪೇರು ಏರು ಕೊನಪೇರು ಪನ್ಪ ಅಕ್ಲೆ ಗೊತ್ತುಂಡು. ಆನ ನಂಕು ಗೊತ್ತು ಪೂಜಿ ಪಟ್ಟ ನೋಡ್ಪುನ ಅಕ್ಲೆಗೆ ಆಂಡ ಈ ರಾಮಪತ್ರ ಅಂತ ಪನ್ಪುನ ಈ ದೈ ಇದು ನಮ್ಮ ಬಣ್ಣ ಬಣ್ಣದ ಅಂಗಿ ಕೊಂಟು ದಾದ ಪಾಡ್ದನ ಆ ಬಣ್ಣ ಬಣ್ಣದ ನಂಗೆ ಗೊತ್ತುಂಡು. ಸೀಸನ್ ಕಾಯಿ ಹಾಕೊಂಡು ಆ ಸೀಸನ್ ಕಾಯಿ ಹೂವಾದು ಬರ್ಕೊಂಡು ఒక ಆ ರೇಟ್ ಐತಿ ಸಮಾಜ ಮಾರ್ಕೆಟ್ ಮುಂದೆ ಬಂತು ನಾವು ನಮ್ಮ ಆದಿವಾಸಿಗಳಿಗೆ ಕರೆಕ್ಟ್ ಆದ ಗೊತ್ತು ನಂಗೆ ಗೊತ್ತಿತ್ತು ದಯಗಿಂದ ಕೇಂದ್ರ ಆಯ್ತಾ ಮಧ್ಯವರ್ತಿಲಿ ಏರುಳ್ಳರ ಅಕ್ಲೆಗೆ ಹೆಚ್ಚಿನ ಪಾಲು ಅಕ್ಲೆಗೆ ಹೋಗ್ಕೊಂಡು ಆದಿವಾಸಿನಕ್ಕೆ ಕಡಿಮೆ ತಿಕ್ಕೊಂಡು నేను ಬದಲಾವಣೆ ಮಾಡ್ಕೊಡು ದಯಪಂಡ ನಮ್ಮ నేను ನಡೆದು ಸಮಾಜೋಡು ಮೂಲ ತೋಟ ನಡೆದು ಐನ ಮಾರ್ಕೆಟ್ ಮಂಚಿನ ಕೆಲಸ ನಮ್ಮ ಮಲ್ತಂಡ ಇದಕ್ಕೆ ಜಿಂಜ ಬೆಲೆ ಬರ್ಕೊಂಡು ಮಾತ್ರ ಅವು ಇಡೀ ನಮ್ಮ ಭಾರತೋಳು ಅತ್ಯಂತ ಶ್ರೇಷ್ಠ ಮರವಾದ ಗುರುತಿಸರ ಕೂಡ ಅವಕಾಶ ಉಂಟು. ಬಂದಲೆ ನಮ್ಮ ಕುಡಂಜಾತ ಮರದ ಬಗ್ಗೆ ಪಾತ್ರ ಬಂದಂಡ ಇನಿ ಸೀತಾ ಅಶೋಕ ಮರ. ಈ ಸೀತಾ ಅಶೋಕ ಮರ ಅತ್ಯಂತ ಶ್ರೇಷ್ಠವಾಯಿನ ಅತ್ಯಂತ ಒಂಜಿ ದುಃಖನು ಕಮ್ಮಿ ಮಂತ್ನಂಚಿನ ಒಂಜಿ ಮರ ಅವು ನಂಗೆ ಕನ್ನೆದುರು ಉಪ್ಪರಿಗೆ ಸಾಧ್ಯ ದಯಪಂಡ ಅವು ಅಳಿವಿನಂಚಿಡುಂಡು. ಐನು ಹೆಚ್ಚು ನಡೆದು ನಮ್ಮ ಸಾಂಕದ ಜನಕ್ಲೆಗ್ ಜೋಕ್ಲೆಗ್ ಅಪ್ಪೆಲ್ಲೆಗೈತ ಪರಿಚಯ ಮಂತಂಡ ಒಂಜಿ ಆತು ಮರಕ್ಕೆ ಕೊಟ್ಟರೆ ಸಾಧ್ಯ ಉಂಟು ಮಾತ್ರ ಐಟು ಬೀಜನು ನಮ್ಮ ಇಷ್ಟ ಈ ಮರಿಯಲಾದ ಪೊಡ್ತುಡು ನೆಲಟ್ಟು ಕೌಂತದಿಂದ ಅವು ಮೊಳಕೆ ಬರ್ತದೆ ಅಲ್ಪನೆ ದೈ ಹಾಕೊಂಡು ಇಂದು ಐತೆ ಭಾರಿ ವಿಶೇಷ ದಯಪಂಡ ಓಲ ಐತೆ ಬೀಜ ಸಾಲುಂಡು ಅಲ್ಪನೆ ಅವು ದೈ ಪುಟ್ಟು ನಂಚಿನ ಒಂಜಿ ಗುಣ ಉಂಡು ಐಕೋಸ್ಕರ ಏನ್ ಪನ್ಪ ನಿಕ್ಲು ಆಯ್ತಾ ಸೀತಾ ಅಶೋಕದ ಒಂಜಿ ಬೀಜ ಸಂಗ್ರಹ ಮಾಡ್ತದೆ ಸಸಿ ಇಲ್ಲದ ಗಾರ್ಡನ್ ನಡ್ಡ ಬಾರಿ ಎಡ್ಡೆ ದಯಪಂಡ ಐತೆ ಗಾಳಿ ಅತ್ಯಂತ ಶ್ರೇಷ್ಠಗೆ ನಂಗೆ ಬ್ರಹ್ಮಾವರಡ್ ಬಾರಿ ಮಲ್ಲ ವಿಶೇಷವಾಯಿನ ಆಯುರ್ವೇದದ ಒಂಜಿ ಕನನು ಪುಟ್ಟಾದಿನಂಚಿನ ಮಂಜುನಾಥ್ ಗೋಳಿ ಪಂಪಿನ ವ್ಯಕ್ತಿ ಪಂಪೇರು ಇನ್ನತ ಗಾಳಿ ಅತ್ಯಂತ ಶ್ರೇಷ್ಠ ಉಳ್ಳಾಡ್ರೆ ಐನ್ ಮಾತ ಇಲ್ಲದ ಜಾಲ್ದಿಲ್ಲ ನಡ್ರೆ ಪಲ್ಲೆ ದಯಗೆ ಬಣ್ಣಗ ಸೀತಾಮಾತೆನ ರಾವಣ ಅಪಹರಣ ಮಂತ್ರಿಕೊಂಡು ಕುಳ್ಳಾದಿನಿ ಒರಿಜಿನಲ್ ನಾಗ ಐತಿ ನೆಟ್ಟೆ ಸೀತಾ ಅಶೋಕಡೆ ಆ ಸೀತಾ ಅಶೋಕ ಪನ್ಪುನ ಇನಿ ಐತ ಪೂ ಹಾಪುನ ದೈತ್ ಆ ದೈತ ಪೂನು ಒಂಜಿ ವ್ಯಕ್ತಿ ಶೋಕಾರ್ಥ ಹೊಡಿತಿಂದ ತೂನು ನಾಂಡ ఆయన ಶೋಕಾರ್ಥ ನೀರು ಹಾಪುನ್ಗೆ ಮಾತ್ರ ನೆಟ್ ಅಶೋಕಾರಿಷ್ಟ ಪನ್ಪುನ ಮರ್ದಿನ ಆಯುರ್ವೇದ ತಯಾರು ಮಲ್ಪುವರು ಒಬ್ಬೆ ಪಂಡಿತ ನೋಡ್ಪೋ ಕೇಂದ್ರ ಅಶೋಕಾರಿಷ್ಟ ನಂಗೆ ತಿಕ್ಕೊಂಡು ಬಂದಲೆ ನಂಗೆ ಇಂದೆತ್ತ ಕುಡಂಜಿದಾದ ಪ್ರಯೋಜನ ಕೇಂದ್ರ ಇದು ಅತ್ಯಂತ ಶುದ್ಧವಾಯಿನ ಅತ್ಯಂತ ಶ್ರೇಷ್ಠವಾಯಿನ ಗಾಳಿನ ಕೊರ್ಪುಣಿಗೆ ಇದು ನಮ್ಮ ಜಾಲ್ದಿತ್ತಿನ ಬಾರಿ ಎಡ್ಡೆ ಪಂಪುನೇ ಹಿರಿಯಟಲ್ ಪಂಚೇರಿ ಬಂದಲೆ ನಮ್ಮ ಹಿರಿಯನ್ನು ಕೊಂಡ ಜಿಂಜ ಹಾಗಾಗಿ ನಮ್ಮ ಕನ್ನೆದುರುಡಿತಿನ ಕಣ್ಮರೆ ಹಾಕ್ತಾನೆ ಐನ್ ನಡೆದು ಸಾಂಖ್ಯರಿಗೆ ನಂಗಾತು ಪುರ್ಸೊತ್ತಿದ್ದಿನಲ್ಲ ನಂಗೆ నేను ತೆರೀದು ಕುಡರಿಗೆ ಪಂಪನಕ್ಕೆ ನಂಗೆ ದಾನ ಕಡಿಮೆ ಆವಂದು ಅದಕ್ಕೋಸ್ಕರ ಈ ವೇದಿಕೆ ಎಡುಪಿನ ಮಹತ್ವಡಲ ವಿನಮ್ರವಾದ ವಿನಂತಿ ಮಂತವನ್ನು ಕೆಲವೊಂಜಿ ಮರಕ್ಲೇನು ದೈ ಮಲ್ತದು ಪಟ್ಟೆರಿಗೆ ಅವಕಾಶ ನಂಕೆ ಉಂಡು ಒಂಜಿ ಸೀತಾ ಅಶೋಕದ ದೈನ್ ಕಂತಿದ್ದಿಲ್ಲ ನಡಿಯರನ್ನ 3 ವರ್ಷದಲ್ಲ ಐತಿ ಕಾಯಿ ಅದು ಒಂದು ಆತು ಕಾಯಿಲ್ ನಂಗೆ ತಿಕ್ಕೊಂಡು ಕಾಯಿನ ದೈ ಮನ್ ಕೊಡೊಂದಿದ್ದಿ ಖಾಲಿ ಕಾಯಿನೇ ನಮ್ಮ ವಿತರಣೆ ಮಂತಂದು ಪೋಂಡಲ ಆ ದೈ ಅಕ್ಲ ಜಾಲ್ಡು ಪುಟ್ಕೊಂಡು ಇದು ನಂಗೆ ಕೊರ್ಪುನಂಚಿನ ಒಂಜಿ ಸಸ್ಯದ ಪ್ರಯೋಜನ. ನಮ್ಮ ಕುಡಂಜಿ ಮರದ ಬಗ್ಗೆ ತಿರಿಯೋಡು ವಿಶೇಷವಾದ ನಮ್ಮ ಕಾಡದು ಸಂಪರ್ಕ ಮಂತಂದು ಪುನಗ ಒಂಜಿ ಕಾಡದು ನಮ್ಮ ನೀರೇ ತಿಕ್ಕಂದೆ ಪುನಂಚಿನ ಪೊಡ್ತುಡು ಬೊಲ್ಪಾಲೆ ಪನ್ಪುನ ಮರ ನಮ್ಮ ಪರಿಚಯ ಮಾಡ್ತಿದ್ದಾಡ ಬೊಲ್ಪಾಲೆ ಪನ್ಪುನ ಮರ ನಂಗೆ ಗೊತ್ತಿತ್ತು ನಂದಾಂಡ
ಐತ ಕಾಂಡೋಡು ನೀರುಂಡು ಆ ನೀರು ಸುಮಾರು ಜನಕ್ಕೆ ಪೋನಂಚಿನ ಸಂದರ್ಭದಲ್ಲಿ ಅಲ್ಪ ಬರ್ಕೊಂಡು ಅಪ್ಪಗ ಈ ಮರದ ಪರಿಚಯ ಉಂಡು ಪಂಡದಾಂಡ ಈ ಮರ ನಮ್ಗೆ ಐದು ನೀರು ಸಿಕ್ಕುನ ಅವಕಾಶ ಉಂಟು ಇದು ಮಾತೆರೆಗಳ ಪರಿಚಯ ಮಲ್ತೊಂದು ನಮ್ಮ ಆತ ಸೆರಿಯೊಂದು ಇತ್ತಿನಿಂದ ನಮ್ಮ ತೋಟದ ಒಂಜೊಂದು ದೇಯನ್ನ ನಡ್ನಿಂದಾಂಡ ನಮ್ಮ ಬೊಕ್ಕರಿಗೆ ಐತ ಬಗ್ಗೆ ಪನರಿಗೆ ಹಾಕೊಂಡು ಐತ ಬಗ್ಗೆ ವಿಶೇಷತೆ ತೆರೀರಿಗೆ ಹಾಕೊಂಡು ನಂಗೆ ಪ್ರತಿಯೊಂದು ದೈತನ ಗುರುತು ಪತ್ತೊಡುಂದಾಂಡ ಐತೆ ಇರತ್ತ ಮೂಲಕ ನಮ್ಮ ಗುರುತು ಪತ್ತೆರೆಗೆ ಹಾಕೊಂಡು ಐತೆ ಕಾಂಡದ ಮೂಲಕ ಗುರುತು ಪತ್ತೆರೆಗೆ ಹಾಕೊಂಡು ಇದು ಒಂದು ಭಾರಿ ವಿಶೇಷವಾದ ಒಂದು ವಿಷಯ ದಯಪಂಡ ಒಳ್ಳೆ ರೀತಿ ನಮ್ಮ ಒಂದು ದೈನ ಹೊರ ಒಂಜಿ ಜಾಗ ತೂಣ ಕುಡೊಂಜಿ ಜಾಗ ತೂಡುಂದಾಂಡ ಆಯ್ತಾ ಇರತ್ತ ಮೂಲಕ ಗುರುತು ಪತ್ತೆರೆಗೆ ಸಾಧ್ಯ ಉಂಟು ಬಂದಲೆ ಕುಡೊಂಜಿ ಆತು ನಮ್ಮ ಮುರಣಿ ಆಟಿದ ಒಂದು ಕಷಾಯ ಪರ್ಪಣೆಯನ್ನು ನಮ್ಮ ಇನಿ ಕರೀದ ನಂಗೆ ಮುರಣಿ ಮಾತೆಲ್ಲ ಗೊತ್ತುಂಡು ಐತೆ ಕೆತ್ತನ್ ಕಂತದ್ದು ಆ ರೀತಿ ನಮ್ಮ ಕಷಾಯ ಮಂತದ್ದು ಪರೋಡು ಐತೆ ಪ್ರಯೋಜನದಾನ ಬೊಕ್ಕ ಆ ದಿನ ತಂದೆ ಬೇತೆ ದಿನ ಐತೆ ಪ್ರಯೋಜನ ಇಂಚಿನ ಅನ್ಪಡ್ಪುನ ಮಾತೆಲ್ಲ ಗೊತ್ತುಂಡು ದಾಯ ಬೇತೆ ಎಲ್ಲ ಬೇತೆ ದಿನ ಐತೆ ಕಷಾಯ ಪರ್ಪುಜರಿ ಅವೇ ದಿನ ದಾಯ ಪರೋಡು ಇನ್ನು ಮಾತ್ರ ನಂಗೆ ಭಾರಿ ವಿಶೇಷವಾಯಿನ ಬೊಕ್ಕ ಭಾರಿ ಪಿರಾಕೃತ ಬೈದಿನ ಅಂಚಿನ ಒಂದು ಸಂಪ್ರದಾಯ ನೆಕ್ ಸಪ್ತವರ್ಣಿಯಿಂದಲ ಪನ್ಪೇರು నేను ನಮ್ಮ ಓಲ್ನ ನಡೆದು ಸಾಂಕು ನಡೆದಿಲ್ಲ ಐತಾತಿಗೆ ಆಪುನ ಜಾಸ್ತಿ ಓವೇ ಲೈಟ್ ಕಂಬ ಉಪ್ಪಾಡು ಓವೇ ಒಂಜಿ ಕಂಪೌಂಡ್ ಅಲ್ದ ಬರೀ ಉಪ್ಪಾಡು ಅತನ ಪ್ರಕೃತಿ ತನ್ನಿಂತಾನೆ ಈ ಮರ ಕೊಟ್ಟದು ಬಲಪುಂಡು ಮಾತ್ರ ನೆಟ್ 4 ವರ್ಷದ 5 ವರ್ಷದ ಬೊಕ್ಕ ಒಂಜಿ ರೀತಿದ ಪೂ ಗೊಂಚಲು ಆಪುಂಡು ಇಲೆ ಆ ಪೂತ ಭಾರಿ ಸುವಾಸನೆ ಉಂಡು ಒಂಜಿ 100-200 ಮೀಟರ್ ಮುಟ್ಲ ಆಯ್ತು ಸುವಾಸನೆ ನಂಗೆ ಆ ಟೈಮ್ ತಿಕ್ಕೊಂಡು ಚಳಿಗಾಲದಂತೂ ಭಾರಿ ದೂರ ಮುಟ್ಲ ಆಯ್ತಾ ನಂಗೆ ಸುವಾಸನೆ ತಿಕ್ಕೊಂಡು ಮಾತ್ರ ಈ ಮರ ತಡಿಟ್ಟು ಆ ಪೂ ಆಪುನ ಸಂದರ್ಭ ಉಂಟುದಿತ್ತಲ್ಲ ಆಯ್ತಾ ಪ್ರಯೋಜನ ಅತನ ಆಯ್ತಾ ಒಂಜಿ ಎಫೆಕ್ಟ್ ದಾದ ಪಂಡ ಅರ್ಧ ಗಂಟೆದು ಜಾಸ್ತಿ ಆ ಮರ ತಡಿಟ್ಟು ಉಂಚಾರು ಪಂಡ ನಂಗೆ ಶೀತ ಆಪುಂಡು ಇಲ್ಲಿ ಏತೊಂಜಿ ಪ್ರಕೃತಿದ ಒಂಜಿ ಬದಲಾವಣೆ ಉಂಟು ಪನ್ಪೇನು ನಂಗೆ ಹಿರಿಯಕಲ್ ಪನ್ಪೇರು ಆ ಮರ ತಡಿಗೆ ಕೊಯರ ಬಲ್ಲಿ ಆ ಪೂ ಆಪುನ ಪಡ್ತೋಡು ಐತ ಅಡಿಟ್ಟು ಉಂಚರ ಬಲ್ಲಿ ಪಂದು ಐತೆ ಕಾರಣ ಇಂಚಿನ ಅಂದು ಎಲ್ಲ ಪನ್ಪುಜೆ ಅಂಡ ಯಾನು ತೆರಿಲಕ ಆಯುರ್ವೇದದ ಪಂಡಿತರು ಪನ್ಪಿಲಕ ಅರ್ಧ ಗಂಟೆದು ಜಾಸ್ತಿ ಆಯ್ತು ಅಡಿಟ್ಟು ಅಂತನ ನಮ್ಮ ಶೀತ ಅದು ನಮ್ಮ ಜಿಂಜ ಪನ ನಮ್ಮ ಇಂಚಿನ ಮೂಕು ಕಟ್ಟದು ಪುಂತುಲೆ ಅವು ಮಾತ ನೀರಾದು ಪೋಪುನ ಆಯ್ತು ಅಡಿರ್ತಿತ್ತಿನ ಇಂಚಿನ ಒಂಜಿ ಗುಣ ಮರಕೊಂಡು ಬೊಕ್ಕ ಕಷಾಯ ಪರ್ಪನಂಚಿನ ಮಾತೆಲ್ಲ ಐತ ಬಗ್ಗೆ ಗೊತ್ತುಂಡು ಐಕೋಸ್ಕರ ಒಂಜಿ ಆತು ಒಂಜಿ ಎಲ್ಲಿಯ ಪಲಪುನ ಐತ ಬಗ್ಗೆ ಕೊರಿಯಾನ ನಂಗೆ ಕುಡೊಂಜಿ ಆತ ವಿಷಯ ನಮ್ಮ ಪನೋಡು ಒಂದಾಂಡ ಅತನ ತಿರುವುಡು ಪಂಡದಾಂಡ ನಂಗೆ ಒಂಜಿ ಮರತ ವಿಷಯಂಚಿನ ಪಂಡ ವಿಶೇಷ ಪಂಡ ಒಂಜಿ ಮರ ನಮ್ಮ ಬುಕ್ಕರಿಗೆ ಪನೋಡು ಅತನ ತೂವೋಡು ಅತನ ಆ ಮರದ ಬಗ್ಗೆ ಕುಡೊಂಜಿ ವ್ಯಕ್ತಿಗೆ ಅತನ ಸಮಾಜಕ್ಕೆ ತೆರಿಪೋಡು ಪಂಡದಾಂಡ ನಮ್ಮ ನೇರವಾದ ಮರ ತಡಿಗೆ ಹೋದ ಅಧ್ಯಯನ ಮಾಡ್ಕೊಡು ಎನ್ನ ಬಾರಿ ಇನ್ನೊಂದು ಅಭ್ಯಾಸ ಇಂಚಿನ ಪಂಡ ಒವೇ ಮರನ ಯಾನು ತೂವಂದೆ ಬೊಕ್ಕರಿಗೆ ಐತ ಬಗ್ಗೆ ವಿಶೇಷತೆಯನ್ನು ಪಂಡ್ರಿಗೆ ಇಂಕ್ ಸಾಧ್ಯ ಆಪುಜಿ ದಯ ಪಂಡ ಆ ಮರತ ಒಂಜಿ ವರ್ಷ ಏತು ಇರತಾಲುಂಡು ಅತನ ವಾ ಪೊರ್ತುಡು ಐತ ಕಾಯ ಆಪುಂಡು ಕಾಯ ಅಂಡಲ ಐತ ಕಾಯ್ದ ಗುಣದಾದ ಅತನ ಮರಟ್ ಹೂವಾನಂದ ಆ ಮರತ ಪೂತ ದಾದ ವಿಶೇಷ ಅಂತ ಕೇಂದ್ರ ಊರಿಗೆ ಪನೋಡಂದಾಂಡ ನಮ್ಮ ಐತ ಒಂಜಿ ವರ್ಷದ ಕಾಲ ಐತೆ ಒಂಜಿ ಮರನ ಅಧ್ಯಯನ ಮಾಡ್ಕೊಡಾಪುಂಡು ನಂಗೆ ಕುಡಂಜಿ ಒಂಜಿ ಆತ ಹೊಲಪುನ ಕೊರಡುಂದಾಂಡ ಆ ಮರತ ಬಗ್ಗೆ ಇಡೀ ಧ್ಯಾನ ನಮ್ಮ ಪಡೆಯೋಡಾಪುಂಡು ಆ ಧ್ಯಾನ ಅಂದ್ ಪಂಡ ಒಂಜಿ ಮರತ ಯಾಪ ನಂಗೆ ಕಾಯಿ ಸಿಕ್ಕದು ಕುಡಂಜಿ ದೈ ಮಲ್ಪರೆಗ್ಲ ಅವಕಾಶ ಪುಂಡು ನಮಗೆ ಉವೇ ಸಂದರ್ಭಡು ಒಂಜಿ ಮರ ತಡಿಗೆ ಪೋಡುಂದಾಂಡ ಆಯ್ತ ಕಾಯಿ ಪಡೋಡು ಅತನ ನಮ್ಮ ಐತ ಕಾಯಿಗೆ ದೈ ಮಲ್ಪೊಡು ಪಂಡ ಆ ಕಾಯಿ ಆ ಅಪ್ಪುನ ಟೈಮ್ಡು ನಮ್ಮ ಆ ಮರ ತಡಿಗೆ ಪೋಡಾಪುಂಡು ಆ ಮರ ಕಾಯಿನ ಯಾಪ ಮುಗಿತಿದ ಹಾಕೊಂಡು ಐದು ಬೊಕ್ಕ ಪೋಣಂದಾಂಡ ನಂಗೆ ಆ ಮರತ ಕಾಯ್ದ ಕುಡಂಜಿ ವರ್ಷ ಮಟ್ಟ ಕಾಪಾಡಾಪುಂಡು ಬೊಕ್ಕೊಂಜಿ ವಿಶೇಷತೆ ಎಂಚಿನ ಪಂಡ ಪ್ರತಿ ಒಂಜಿ ವಿಶೇಷವಾಯಿನ ಮರ ಎಂಡೇಂಜರ್ ಸ್ಪೀಸಸ್ ನಮ್ಮ ದಾದ ಪಂಪ ಆಯ್ತಾ ಇರೆಕ್ಲಿ ಈ ಭೂಮಿನ ಏತು ಸಂಪತ್ಭರಿತವಾದ ಮಲ್ಪುಡು ಪಂಡ ನಂಗೆ ಪ್ರತಿ ಒಂಜಿ ಆಯುರ್ವೇದದ ಮರತ ಗುಣ ಸಂತುಲನ ಆ ಮರ ಆ ಮರತ ಇರೆ ಓವು ಪ್ರಾಣಿಲ್ ತಿನ್ಪ ಆ ಮರತ ಇರೆ ವಾ ಕೀಟೋಲ್ ತಿನ್ಪ ಇದು ಮಾತ ಬೇತಿನೇ ಉಂಟು ಪ್ರತಿ ಒಂಜಿ ಮರತ ಇರೇನು ಪ್ರತಿ ಒಂಜಿ ಪ್ರಾಣಿಲ್ ಪಕ್ಷಿಲ್ ತಿನ್ಪುಜ ಅತನ ಕೀಟೋಲ್ ತಿನ್ಪುಜ ಇದು ಭಾರಿ ವಿಶೇಷವಾಯಿನ ಒಂದು ಸಂಬಂಧ ಪ್ರಕೃತಿಗೆ ನಂಗೆ ಮಾತೆಲ್ಲ ಗೊತ್ತು ಪೋಡು ದಯಪಂಡ ಆಡು ಮುಟ್ಟದ ಸೊಪ್ಪಿಲ್ಲ ಅಂದ್ರೆ ನಮ್ಮ ಪಂಪ ಆಂಡಲ ಕೆಲವೊಂಜಿ ಮರತ ತಪ್ಪುಲೇನು ಕೆಲವೊಂಜಿ ಪ್ರಾಣಿಲ ಮಾತ್ರ ತಿನ್ಪ ಇದು ಭಾರಿ ವಿಶೇಷ ಅವೇ ಈ ಮರತ ಇರೆ
ಭೂಮಿ ಮುಟ್ಟುದು ಭೂಮಿ ಸಂಪದ್ಭರಿತವಾಡುಂದಾಂಡ ನಂಗೆ ಒಂಜಾತ್ ಐತ ಬಗ್ಗೆ ತೆರಿಯೋಡಾಪುಂಡು ದಯಪಂಡ ಕೆಲವೊಂಜಿ ಮರತ ಇರೆಕ್ಲು ಕೆಲವೊಂಜಿ ಮಣ್ಣಿಗೆ ಬೊಚ್ಚಾನಿನ ಕೀಟಗಳನ್ನು ಕೊಡ್ಕೊಂಡು ಕೆಲವೊಂಜಿ ಮರತ ಇರೆಕ್ಲು ಈ ಭೂಮಿದ ಮೇಲ್ಪದರನ್ನು ಸಂಪದ್ಭರಿತವಾದ ಮಾಡ್ಕೊಂಡು ಇದು ಭಾರಿ ವಿಶೇಷವಾಯಿನ ನಮ್ಮ ಇನ್ನಿತ ಈ ಕೂಟಾಡು ಒಂಜಾತ್ ಕೊಲಬನು ಕೊರ್ರೆಗೆ ಅವಕಾಶ ಮಂತ್ ಕೊರ್ನಂಚಿನ ಇನ್ನಿತ ಸಂಘಟಕರಿಗೆ ಬೊಕ ಇನ್ನಿತ ಈ ಕೂಟಾಡು ಪಡೆಯನಂಚಿನ ಮಾತ ಎನ್ನ ಇನ್ನಿತ ಬಿನ್ನೆರೆಗೆ ಯಾನ ಕೈ ಮುಗಿದು ಕೇಂದ್ರದಾದ ಪಂಡ ಪ್ರತಿ ಒಂಜಿ ಮರತಲ್ಗೆಲ್ಲ ಒಂಜೊಂಜಿ ಬೀಜ ತಿಕ್ಕುಂಡು ಆ ಬೀಜನು ಸಂಗ್ರಹ ಮಾಡ್ತದೆ ಎಂದ ಕೊರಿಯರ್ಡ ಯಾನ ಐನು ಫಾರೆಸ್ಟ್ ಕೊಣದ ಅತನ ಬೇತೆ ನರ್ಸರಿ ಕೊಣದ ಅತ ನಡ್ದು ಸಾಧ್ಯ ಅಂಡ ಯಾನೇ ದೈ ಮಲ್ತದೆ ಪ್ರಕೃತಿ ನಂಚಿನ ಕಾರ್ಯ ಯಾನ್ ಮಲ್ಪುವೆ ನಿಕ್ಲೆಗ್ ಒಂಜಾತ್ ಪ್ರಕೃತಿ ತಿಕ್ಕನಂದ ಕೈತಲ್ದ ಎಂಕ್ ಕೊರ್ರೆ ಆಗಿಂದಲ್ಲ ಕೈತಲ್ದ ಓಲು ನರ್ಸರಿ ಉಪ್ಪುಂಡು ಕೈತಲ್ದ ಓಲು ಫಾರೆಸ್ಟ್ ನರ್ಸರಿ ಉಂಡು ಅಕ್ಲೆ ಕೊರಿಯರ್ ಅಂದ ಅಕ್ಲಿ ದೈ ಮಲ್ತದೆ ಸಮಾಜ ಏನು ಕೊಡ್ತೇರು ಒಂಜಾತ್ ಮರಕಲ ಸಂಖ್ಯೆ ಜಾಸ್ತಿ ಆಪುಂಡು ವಿಶೇಷ ಮರಕಲು ಈ ದುಮ್ಮುಡು ಒಂಜಾತ್ ಹೆಚ್ಚು ಆವಡು ನಂಗೆ ದುಮ್ಮದಕ್ಲು ಸುಮಾರು ಮರತ ಪಟ್ಟಿನ ಕೊಡ್ತೇರು ಅತ್ ಒಂಜಾತ್ ಮರಕಲಿನ ಸಾಂಕದಿನೇ ನಮ್ಮ ತುಪ್ಪ ಕೆಲವೊಂಜಿ ವಿಶೇಷ ದೇವಸ್ಥಾನಗಳಲ್ಲಿ ಪೋಂಡ ಅಲ್ಪ ಬೇತಿನ ಗುರುತುದಾಂತಿನಂಚಿನ ಮರಕಲೇನು ಉಂಡು ಕೆಲವರ ಗುರುತೇ ಪತ್ತಾಂದಿನಂಚಿನ ಮರಕಲು ಉಂಡು ಅವು ನಮ್ಮದ ಕೇಂದ್ರ ತೆರಿವಿನಂಚಿನ ಪ್ರಯತ್ನ ಮಲ್ಪೇರು ವಿಶೇಷ ತಜ್ಞರಂಚಿಲೆಪಡಾದು ಅವು ಮರದಾದ ಒಯ್ಕಾದು ಆ ಪ್ರಯೋಜನ ಪಂಪಿನ ತೆರಿವಿನ ಪ್ರಯತ್ನ ಮಲ್ಪೇರು ಇಂಚಿನ ಮಾತ ಅವಕಾಶಗಳು ಉಂಡು ನಂಗೆ ಗೊತ್ತು ಪೂಜಿ ಸುಮಾರು ಮರಕಲು ಬೇತೆ ಬೇತೆ ರೀತಿಯ ಸಂಬಂಧಗಳು ಈ ಮನುಷ್ಯಗೊಂಡು ಅಂಚೇನಾದ್ರ ನಿಕಡ ಮಾತ ಭಿನ್ನಾಮಂತಂದಿಲ್ಲ ಇನ್ನಿತ ಈ ಕಾರ್ಯಗಳು ಭಾಗಿಯಾಯಿನ ನಿಖಲ್ ಮಾತೇರ್ಲ ಈ ಒಂಜಿ ಅಳಿವಿನ ಅಂಚಿರು ವಿಶೇಷವಾಯಿನ ಗುಣ ಉಪ್ಪುನಂಚಿನ ಸಸ್ಯలను ಆಶೀರ್ವಾದ ನಟ್ಟೊಂದು ಎರಡು ಪಾತ್ರನು ಮುಗಿತು. ಸೊಲ್ಮೆಲು ಸರ್ ಇಡಮುಟ್ಟ ಭೂಮಿದ ಮಿತ್ತು ಆಪ್ನ ಹವಾಮಾನದ ಬದಲಾವಣೆದ ಪರಿಣಾಮ ಮರಕ್ಲಿನ ಬುಳೆಪುಣ ಅವನ ಜರೂರತ್ ಅಂಚನೆ ರಾಮಪತ್ರೆ ಕದಂಬ ಶಮಿ ಸೀತಾ ಶೋಕ ಬೊಳ್ಪಾಲೆ ಪಾಲಿದ ಮರ ಸಪ್ತವರ್ಣ ಇಂಚಿನ ವಿಶೇಷ ಮರಕ್ಲಿನ ಪರಿಚಯ ಬೇತೆ ಬೇತೆ ಪರಿಸರಡು ಈ ಮರಕ್ಲಿನ ಪುದರುಲು ಎಂಚ ವಿಭಿನ್ನತೆ ಇಪ್ಪುಂಡು ನೆತ್ತ ಬಗ್ಗೆ ಪುರ ಗೇನದ ಪೊಲಬು ಕೊರಿನಂಚಿತ್ನ ಶ್ರೀ ಮಾಧವ್ ಉಲ್ಲಾಳ್ ಸರ್ ಇಮೆರೆಗು ಇಂಕ್ಲ ಮೋಕಿದ ಸೊಲ್ಮೇಲಿನ ಸಂದಾಯ್ತ ಮಲ್ತೊಂದುಲ್ಲೆ ಅಂಚನೆ ನನ್ನ ದುಂಬುಗು ಮಲ್ಲ ಬಿನ್ನೆರಾದ ನಮನೊಟ್ಟಿಗಿಪ್ಪುನ ನಂದನ ಪ್ರಭು ಇಮೆರು TAPI ಮ್ಯಾನೇಜ್ಮೆಂಟ್ ಇನ್ಸ್ಟಿಟ್ಯೂಷನ್ ಮಣಿಪಾಲ ನೆತ್ತ ಸಹ ಪ್ರಾಧ್ಯಾಪಕರು ಈ ಒಂಜಿ ಕಜ್ಜದ ಬಗ್ಗೆ ಒಂಜಿ ರೆಡ್ಡು ಪಾತ್ರ ಪನೋಡು ಪಂಡದ ಆರಡ ಭಿನ್ನಾಯ್ತ ಮಲ್ತೊಂದುಲ್ಲೆ. ನನಗೆ ತುಳು ಭಾಷೆ ಸಂಪೂರ್ಣವಾಗಿ ಅರ್ಥ ಆಗುತ್ತೆ, ಆದ್ರೆ ತುಳು ಮಾತನಾಡ್ಲಿಕ್ಕೆ ಬರೋದಿಲ್ಲ. ನಾನು ನೆರೆಯ ಜಿಲ್ಲೆಯವನು, ಚಿಕ್ಕಮಗಳೂರು ಜಿಲ್ಲೆಯವನು. ಚಿಕ್ಕಮಗಳೂರು ಜಿಲ್ಲೆಯ ಕಳಸ ಅನ್ನುವ ಗ್ರಾಮದವನು. ಕಳಸದಲ್ಲಿ ದೊಡ್ಡ ಸಂಖ್ಯೆಯಲ್ಲಿ ತುಳು ಭಾಷಿಗರು ಇದ್ದಾರೆ. ತುಳು ಮಾತನಾಡುವವರು ಮತ್ತು ತುಳು ಅರ್ಥ ಮಾಡಿಕೊಳ್ಳಬಲ್ಲ ಸಾಮರ್ಥ್ಯ ಇರುವವರು ದೊಡ್ಡ ಸಂಖ್ಯೆಯಲ್ಲಿ ಇದ್ದಾರೆ. ನನ್ನ ಹಾಗೆ ಕೆಲವು ಮಂದಿ ಅಲ್ಪಸಂಖ್ಯಾತರಿದ್ದಾರೆ ತುಳು ಮಾತನಾಡದೇ ಇರುವವರು, ಆದ್ರೆ ತುಳು ಅರ್ಥ ಆಗುವವರು. ಅದೇನೇ ಇರಲಿ, ಇವತ್ತಿನ ತುಂಬಾ ಸೊಗಸಾದ ಉಪನ್ಯಾಸದಲ್ಲಿ ಶ್ರೀಯುತ ಮಾಧವ ಉಳ್ಳಾಳ್ ಅವರು ಮರಗಳ ಜಗತ್ತಿನ ನಾನಾ ಆಯಾಮಗಳನ್ನ ನಮ್ಮ ಮುಂದೆ ತೆರೆದಿಟ್ಟಿದ್ದಾರೆ. ಇಲ್ಲಿ ನಾವು ಗಮನಿಸಬೇಕಾಗಿರುವಂತಹ ಮುಖ್ಯ ಅಂಶ ಏನು ಅಂದ್ರೆ, ಯಾವುದು ಸಾಮಾನ್ಯವಾದದ್ದು ಮತ್ತು ನಾನ್ ಅಕಾಡೆಮಿಕ್ ಅಂತೇಳಿ ನಾವು ತಪ್ಪಾಗಿ ಗ್ರಹಿಸ್ತೇವೋ ಅಂತಹ ವಿಚಾರದ ಬಗ್ಗೆ ಕೂಡ ಅತ್ಯಂತ ಆಳಕ್ಕೆ ಹೋಗೋದಕ್ಕೆ ಸಾಧ್ಯ ಅನ್ನೋದನ್ನ ಅವರು ತಮ್ಮ ಉಪನ್ಯಾಸದಲ್ಲಿ ನಮಗೆ ಮನಮುಟ್ಟುವ ಹಾಗೆ ವಿವರಿಸಿದ್ದಾರೆ. ಒಂದರ್ಥದಲ್ಲಿ ಪ್ರಾಯಶಃ ಆಡು ಮುಟ್ಟದ ಸೊಪ್ಪಿಲ್ಲ ಅನ್ನುವಂಥ ಒಂದು ಮಾತಿದೆಯಲ್ಲ, ಆ ರೀತಿಯಲ್ಲಿ ನಮ್ಮ ಹಿರಿಯರು ಜೀವನದ ನಾನಾ ಆಯಾಮಗಳ ಬಗ್ಗೆ ನಾನಾ ದೃಷ್ಟಿಕೋನಗಳಿಂದ ಅವರು ಜ್ಞಾನ ಸಂಗ್ರಹವನ್ನ ಮಾಡಿದ್ರು. ಆ ಕುರಿತಾದ ಅರಿವು ನಮಗಿಲ್ಲ ಅಷ್ಟೇ. ಈ ಹಿನ್ನೆಲೆಯಲ್ಲಿ ತುಳು ಭಾಷೆಯಲ್ಲಿ, ತುಳು ಒಂದು ರೀತಿಯಲ್ಲಿ ಅತ್ಯಂತ ಸಮೃದ್ಧವಾದಂಥ ಭಾಷೆ. ತುಳು ಭಾಷೆಯಲ್ಲಿ
ಬಹಳ ವಿಸ್ತೃತವಾಗಿ ಅವರು ನಮಗೆ ವಿಚಾರಗಳನ್ನ ತಿಳಿಸಿದ್ದಾರೆ. ಈಗ ಈ ವಿಷಯಕ್ಕೆ, ಈ ಉಪನ್ಯಾಸಕದ ವಿಷಯಕ್ಕೆ ಹೊರತಾದ ಇನ್ನೊಂದು ಅಂಶ, ಆದ್ರೆ ತುಳು ಅಧ್ಯಯನ ಪೀಠಕ್ಕೆ ಪ್ರಸ್ತುತವಾದ ಒಂದು ಅಂಶವನ್ನಷ್ಟೇ ಪ್ರಸ್ತಾಪ ಮಾಡಿ ನನ್ನ ಮಾತನ್ನು ಮುಗಿಸ್ತೇನೆ. ಬಹಳ ಹಿಂದೆ ನಾನು ತುಳು ನಿಘಂಟಿನ ಬಗ್ಗೆ ಕೆಲಸ ಮಾಡಿದಂತಹ ಡಾಕ್ಟರ್ ಉಪಾಧ್ಯಾಯ ದಂಪತಿಗಳ ಬಗೆಗಿನ ಒಂದು ಲೇಖನವನ್ನ ಓದಿದಾಗ ಈ ಮಾತನ್ನ ನಾನು ನೆನಪಿಸ್ಕೊಂಡಿದ್ದೆ. ಈ ಮಾತನ್ನ ಓದಿದ್ದೆ, ಅದು ನನ್ನ ನೆನಪಿನಲ್ಲಿದೆ. ಆಗ ತುಳು ನಿಘಂಟಿನ ರಚನೆ ಮಾಡುವ ಸಂದರ್ಭದಲ್ಲಿ ತುಳು ಭಾಷೆಯಲ್ಲಿ 36,000 ಶಬ್ದಗಳ ಸಂಗ್ರಹವನ್ನ ಮಾಡಿ ಅದಕ್ಕೆ ಅದರ ಕಲ್ಚರಲ್ ಅನೋಟೇಷನ್ಸ್ ಅಂತ ಹೇಳ್ತಾರಲ್ಲ, ಆ ಕಲ್ಚರಲ್ ಡಿಕ್ಷನರಿ ಅಂತ, ಅದು ಕೇವಲ ಒಂದು ಶಾಬ್ದಿಕವಾದಂತಹ ವಿಶ್ವಕೋಶ ಮಾತ್ರವಲ್ಲ, ಅದೊಂದು ಸಾಂಸ್ಕೃತಿಕ, ಒಂದೊಂದು ಶಬ್ದಕ್ಕೆ ಇರುವ ಸಾಂಸ್ಕೃತಿಕ ಅರ್ಥದ ಅನಾವರಣವನ್ನ ಅವರು ಅವರ ನಿಘಂಟಿನಲ್ಲಿ ಬರೆದಿದ್ದಾರೆ ಅನ್ನುವ ಮಾಹಿತಿಯನ್ನು ಕೂಡ ನಾನು ಓದಿದ್ದೆ. ಆ ಹಿನ್ನೆಲೆಯಲ್ಲಿ ಇವತ್ತಿನ ಉಪನ್ಯಾಸದಲ್ಲಿ ಬಹಳ ಸೊಗಸಾದ ತುಳು ಭಾಷೆಯಲ್ಲಿ, ಯಾಕಂದ್ರೆ ನಾನು ತುಳು ಭಾಷೆ ಮಾತನಾಡದೇ ಇರುವವನಾದ್ರಿಂದಾಗಿ ನನಗೆ ಅವಶ್ಯವಾಗಿ ಈ ರೀತಿ ಅತ್ಯಂತ ಶುದ್ಧ ತುಳು ಭಾಷೆಯಲ್ಲಿ ಮಾತನಾಡುವವರ ಮಾತನ್ನ ಕೇಳಿದಾಗ ಅದು ಬಹಳ ಶುದ್ಧ ಅಂತೇಳಿ ಬಹಳ ಆನಂದ ಆಗುತ್ತೆ. ಹಾಗಾಗಿ ಆ ಅತ್ಯುತ್ತಮ ತುಳು ಭಾಷೆಯಲ್ಲಿ ಮಾತನಾಡಿದಂತಹ ಡಾಕ್ಟರ್ ಮಾಧವ್ ಉಳ್ಳಾಳ್ ಅವರಿಗೆ ಅಭಿನಂದನೆಗಳು. ಈ ಕಾರ್ಯಕ್ರಮಕ್ಕೆ ಬಂದು ಈ ರೀತಿಯ ಅತ್ಯುತ್ತಮವಾದಂತಹ ಕಾರ್ಯಕ್ರಮಗಳು ಆಗ್ತಾ ಇದೆ ಅನ್ನೋದ್ರ ಬಗ್ಗೆ ಅರಿವು ಉಂಟು ಮಾಡಿಕೊಟ್ಟಿದ್ದೀರಿ. ಅದಕ್ಕಾಗಿ ಈ ಕಾರ್ಯಕ್ರಮದ ಸಂಘಟಕರಿಗೆ ನನ್ನ ಧನ್ಯವಾದ. ನಮಸ್ಕಾರ. ಧನ್ಯವಾದಗಳು ಸರ್. ಈ ಒಂದು ಕಾರ್ಯಕ್ರಮದ ಬಗ್ಗೆ ತಮ್ಮ ಮೆಚ್ಚುಗೆಯ ಮಾತುಗಳನ್ನಾಡಿದ್ದೀರಿ. ನಿಮ್ಗೆ ಮತ್ತೊಮ್ಮೆ ಹೃತ್ಪೂರ್ವಕ ಧನ್ಯವಾದಗಳು. ಅಂಚನೆ ಇನಿ ಎಂಕ್ಲೊಟ್ಟುಗ ಮಾನಾದಿಗೆದ ಬಿನ್ನೆರಾದ ಶ್ರೀ ಈಶ್ವರ ಪ್ರಸಾದ್ ಕನ್ಯಾನ ಮೇರುಲ್ಲೇರು ಇಮೇರು ಗುರು ಎಜುಕೇಶನ್ ಟ್ರಸ್ಟ್ ನೆತ್ತ ಅಧ್ಯಕ್ಷರು ಅಂಚನೆ ಶ್ರೀ ಸರಸ್ವತಿ ಯಕ್ಷಗಾನ ಸಂಘ ಕನ್ಯಾನ ನೆತ್ತ ಸಂಚಾಲಕೇರ್ಲ ಅಂದ್ ಇವೊಂಜಿ ಕಜ್ಜುನಾರು ಇಡಮುಟ್ಟಕ್ಕೆ ಏನೊಂದು ಬೈದೇರು. ಸೊ ಈ ಒಂಜಿ ಕಜ್ಜದ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಪನ್ನೋಡು ಪಂಡದಾರನ್ ಭಿನ್ನೈತ ಮಲ್ತೊಂದುಲ್ಲ. ಪೂರಕ್ಲೆಗ್ಲ ಸೊಮ್ಮೆ ಸಂಬಂಧ ಒಂದುಲ್ಲೆ ಶ್ರೀ ಸರಸ್ವತಿ ವಿದ್ಯಾಲಯ ಪನ್ಪನ ಶಾಲೆಯನ್ನು ಸುಮಾರು ಒಂದು 23 ವರ್ಷದಿಂಚಿ ನಡಪೊಂದು ಬತ್ತೊಂದು 23 ವರ್ಷದಿಂಚಿ ನಡಪೊಂದು ಬತ್ತೊಂದುಲ್ಲೆ ವೇದಿಕೆಡೆ ಬುಕ್ಕ ಈ ಒಂದು ಕಾರ್ಯಕ್ರಮದೊಟ್ಟಿಗೆ ಉಪ್ಪನಂಚಿನ ಮಾಂತೆರಗಳ ಒಂಜಿ ಸೊಲ್ಮೆ ಸಣ್ಣ ಒಂಜಿ ರಡ್ಡು ಪಾತೆರನ್ನು ಅವಕಾಶ ಕೊರ್ನೇಕೆ ಅನ್ ಪಾತೆರಂದುಲ್ಲೆ ತುಳು ಸಂಸ್ಕೃತಿ ತುಳುತ ಬಗ್ಗೆ ಇತ್ತೆ ಆಪುನಂಚಿನ ಅಧ್ಯಯನ ವಿಚಾರ ಸಂಕೀರ್ಣ ಇಂದು ಪೂರ ನಮ್ಮ ಏತೋ ವರ್ಷದ್ದು ದುಂಬು ಒರಿಪ ಒಂದು ಬತ್ತಿನ ಕೆಲವು ವಿಚಾರಗಳನ್ನು ನಮ್ಮ ಇನಿ ದುಂಬು ಕೊಣೊಂದುಲ್ಲ ಬಂಡ ಯಾಪ ನಮ್ಮ ಪುಸ್ತಕದ ಸಂಸ್ಕೃತಿಗೆ ಪೋಪುನಂಚಿನ ಪೊರ್ತುಗು ನಮ್ಮ ಉಪ್ಪೊಂದುಪ್ಪನ ಪೊರ್ತುಗು ಎಂಚ ಬಾಯಿ ಹಿಡ್ದು ಭಕ್ತನಂಚಿನ ಒಂದು ಸಂಸ್ಕೃತಿದ ಈ ತುಳು ಸಂಸ್ಕೃತಿದ ನಾಡಿಡು ನಮ್ಮ ಐನ್ ಪೂರ ಮರತ್ತೊಂದು ಇನಿ ಐನ್ ಕಳೆಯಂದುಲ್ಲ ವಿಷಯದಾದ ಪಂಡ ಯಾಪ ನಮ್ಮ ಬಂಜಿದ ಬೇನೆಗೆ ಮರ್ದನ ನಮನೆ ಯಾಪ ತಿನ್ನೊಂದು ಉತ್ತುದುಪ್ಪ ಸಮಯ ಉತ್ತುಂಡು ಇನಿ ನಮ್ಮ ಐನ್ ಬೇತೊಂಜಿ ಕಡೆಗೆ ಪೋದು ತೆರಿದು ಐನ್ ದೆತ್ತೊಂದು ಬತ್ತದ ಬಂಜಿಗೆ ಪಾಡ್ನಂಚಿನ ಒಂಜಿ ಸಮಯ ಬತ್ತದುಂಡು ಅಂಚಾದ ದುಂಬು ಇಂದು ಕೇವಲ ನಮ್ಮ ಒಂಜಿ ಎಲ್ಲಿಯ ವಿಷಯ ಅನ್ಪಾತಿರೊಂದಿಲ್ಲ ಪಂಡ ಎಕಡೆ ಇಂಬೇರೆ ನಮ್ಮ ಮಾಧವ ಉಳ್ಳಾಲ್ ಸರ್ ಒಂಜಿ ವಿಷಯ ಪಂಡೇರು ದಾದ ಪಂಡ ಯಾಪ ನಮ್ಮ ಮರಳುದು ಬರ್ಪುನ ಮರ್ದುಲಿನ ಮರತುದು ಕುಡಿಯ ಅತನಗ ನಮ್ಮ ಆರೋಗ್ಯ ಯಾಪನೋ ಕೆಡೊಂದು ಬತ್ತಂಡು ಪಂಪುನ ವಿಷಯನೋ ಆರು ಮಾರ್ಮಿಕವಾದ ಆರ ಈ ನಡ್ಪುನ ಮರತ ವಿಷಯಡು ಪಂಡೇರು ಅಂಚನೆ ಯಾಪ ಇಂಚಿತ್ತಿನ ಒಂದು ಕಾರ್ಯಕ್ರಮಗಳು ಬೇತೆ ಬೇತೆ ಕಡೆಟ್ ಆವೊಂದು ಆಯಾ ಭಾಷೆದ ವಿಚಾರಗಳ ಒರಿಪವನ ಕಾರ್ಯಕ್ರಮ ಆಪುಂಡು ಅತನಗ ಇಂಚಿತ್ತಿನ ಕಾರ್ಯಕ್ರಮ ಎಡ್ಡೆ ಮಲ್ಲ ಮಟ್ಟಿಗೆ ದೆತ್ತಂದು ಪೋಯರ ಕಾರಣ ಆಪುಂಡು ಪಂಡ ಇತ್ತೆ ಎನ್ನ ಶಾಲೆಡ್ ಯಾನ್ ಇಂಚಿತ್ತಿನ ಕಾರ್ಯಕ್ರಮ ಬೇತೆ ಬೇತೆ ರೀತಿಡ್ ತಿಂಗಳು ಬರ ಎನ್ನ
ವಿದ್ಯಾರ್ಥಿಗಳಿಗೆ ಅನ್ನು ಕೊರೊಂದುಲ್ಲೆ ಪಂಡ ಇಂಚಿತ್ತಿನ ವಿಷಯಗಳು ನಮ್ಮ ಅಧ್ಯಯನ ಮಲ್ತದ ಐಕ ಬೋಡಾಯ ಅಂಚಿತ್ತಿನ ಪೂರ ಅಧ್ಯಯನ ಬೋಡಾಯಪನ ಗ್ರಂಥಾಲಯ ಉಂಡು ಐದು ಪೂರ ನಮ್ಮ ಒಟ್ಟಿಗೆ ಕೊರ್ನಾಗ ನಮ್ಮ ಈ ತುಳುನಾಡದ ಅಂಚನೆ ಇತ್ತೆ ನಮ್ಮ ಈ ಶೀರ್ಷಿಕೆಡ್ ಉಪ್ಪನಂಚಿತ್ತಿನ ಪಚ್ಚೆ ಪಜಿರ್ ಪಣಪನಂಚಿತ್ತಿನ ಒಂದು ಶೀರ್ಷಿಕೆ ಉಂಡು ದೈಕುಲೇನು ಒರಿಪಾವುಡು ಪನ್ಪುನ ಶೀರ್ಷಿಕೆ ಉಂಡು ಐದು ನಂಗೆ ವೈಪಾಯರ ಬಹಳ ಅನುಕೂಲ ಆಪುಂಡು ಪಂಡ ನಮ್ಮ ದುಂಬೊಂಜಿ ವಿಷಯ ಉಡುತ್ತ ನಮ್ಮ ಓಳು ಪೊಂಡಲ ನಮ್ಮ ಬೈಲ್ಡ್ ಫುಲ್ ಪಚ್ಚೆ ತೋಜುಂತಿರ್ತಿಂಡು ಪಂಡ ನಮ್ಮ ಬಾರ್ ಮಲ್ತದ ಅರಿಮಲ್ಪನ ಚೆನ್ನ ಕಂಡಳು ನಂಗೆ ತೋಜುಂದಿರ್ತಿಂಡು ನಮ್ಮ ಐತ ಸಾಲ್ಡ್ ನಡತುಂದು ಪೋದು ನಂಗೆ ಬೋಡಾಯಿನ ರೀತಿಲಿ ನಮ್ಮ ಇಡೀ ನಮ್ಮ ಪ್ರಕೃತಿನ ಒರಿಪಾಯರ ಪ್ರಯತ್ನ ಮಲ್ತುಂದುಟ್ಟ ಆಂಡ ಇಂಚೆ ಈ ಪೇಂಟೆ ಪಟ್ಟಣ ಬತ್ತಿ ಬುಕ್ಕ ಇನ್ನು ಪೂರ ನಾಶ ಆವೊಂದುಂಡು ಪಣ್ಣಿರಲ್ಲ ಬಾರಿ ಬೇಜಾರ ಆವೊಂದುಂಡು ಅಂಚಿತರ ಇಂಚಿತನ ಕಾರ್ಯಕ್ರಮ ಮಲ್ತದ ಇನ್ನು ನಮ್ಮ ದುಂಬುದ ನಮ್ಮ ಜೋಕ್ಳು ಎಂಜ ಪೇಂಟೆಗೆ ಪೋದು ಇತ್ತೆ ಬದುಕೊಂದುಲ್ಲೇರು ಅಕ್ಲೇನು ನಮ್ಮ ಊರುಡೆ ಉಂತಾದು ಅಕ್ಲೆಗೆ ಒಂದೇ ಇಂಚಿತನ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ತದ ಒರಿಪಾವನ ಬೇಲೆನ್ ಬಹುಶಃ ಈ ಅಕಾಡೆಮಿ ಒಟ್ಟಾದ ಸೇರಿದ ಮಲ್ತುಂದುಳು ಬಹಳ ಖುಷಿ ಪಡೊಂದುಲ್ಲೆ ಈ ಕಾರ್ಯಕ್ರಮ ಎನ್ನ ಶಾಲೆಗಳ ಒಂಜಿ ಆಯರಯನ ಉತ್ಸುಕ ಆವೊಂದುಲ್ಲೆ ಡಾಕ್ಟರ್ ಮಾಧವ ಸರ್ ಯಾನಿತ್ತೆ ಪಡೊಂದುಲ್ಲೆ ಈ ಒಂಜಿ ಕಾರ್ಯಕ್ರಮನು ಎಡ್ಡೆ ಮಲ್ತಂಡ ದುಂಬುದ ಇಡೀ ನಮ್ಮ ಪರಂಪರೆಗೆ ಇನ್ನೊಂಜಿ ಹೊಸ ಬೆಳಕು ಮೂಡ್ದು ಬರುವೊಂದು ಎನ್ನೊಂಜಿ ಆಶಯ ಸೊಲ್ಮೇನು ಸೋಲ್ಮೇಲು ಸರ್ ಈ ಒಂಜಿ ಕಜ್ಜದ ಬಗ್ಗೆ ಎಡ್ಡೆ ಪಾತಿರ ಪಂಡಿನ ಈರಿಗ್ ಕಲ್ಪಾರ್ತಿನ ಪರವಾದ ಸೋಲ್ಮೇಲು ಸಂದಾಯತ ಮಲ್ತೊಂದುಲ್ಲೆ ಅಂಚನೆ ಗುರ್ಕಾರ್ ಮೇದ ಪಾತೆರ ಶ್ರೀ ಸುಧಾಕರ್ ಶೆಟ್ಟಿ ಪ್ರಾಂಶುಪಾಲ್ಯರ್ ಪಾತೆರಗು ದುಂಬು ಮುಲ್ಪ ಕಲ್ಪಾರ್ತಿಲು ಈ ಒಂಜಿ ವಿಷಯದ ಬಗ್ಗೆ ದಾದಾಂಡ್ಲ ಕೇಳೋಣ ಪ್ರಶ್ನೆ ಕೇಳೋಣ ಎತ್ತಿಂದ ಉದಯದಿದ ಕೇನೋಲಿ ಮಾಹಿತಿ ಕೊರ್ರಗ ನಮ್ಮೊಟ್ಟಗ ನೇತ ಬಗ್ಗೆ ನನ್ಲಾತ ಮಾಹಿತಿ ಪಂಡ್ರಗ್ ಮಾಧವ್ ಉಲ್ಲಾಳ್ರುಲ್ಲೇರು ದಾಲ ಪ್ರಶ್ನೆಲೆತ್ತಿನ ಐಕಾರು ಉತ್ತರ ಕೊರ್ಪೇರು ಒಂಜಿ 5 ನಿಮಿಷದ ಕಾಲಾವಕಾಶ ಉಂಡು ಪ್ರಶ್ನೆಲೆತ್ತಿನ ಕೇನೋಲಿ. ಹಲೋ ಗುರು ಎಂಪಿ ಮೂಡಬಿದ್ರಿ ಸರ್ ತನಕುಲು ಮಾಹಿತಿನ ಬಾರಿ ಪೊರ್ಲುಡು ಬಹುಶಃ ಒಂದು ಪುಸ್ತಕವನ್ನು ಅಧ್ಯಯನ ಮಲ್ಪನೆಗೆ ಬದಲಾದ ಪ್ರತ್ಯಕ್ಷವಾಯಿನ ಅನುಭವ ಪಡೆದ ಆ ಪಾಲೆದ ಮರದ ಬಗ್ಗೆ ಮಾಹಿತಿ ಕೊರಿಯರ್ ಸರ್. ಈ ಬಗ್ಗೆ ರಡ್ಡ ಸಂಶಯ ಮಾತ್ರ ಸರ್. ಒಂಜಿ ಪಾಲೆದ ಮರ ಕೈತಲ್ಲಿ ಇತ್ತಿನ ದೈವಾರಾಧನದ ಬಗ್ಗೆ ಒಂದೇ ಪ್ರಭಾವ ಬೂರ್ಣ ನಂಬಿಕೆ ಒಂಜಿ ರಡ್ನೇದಾದೆ ಪಾಲೆದ ಮರ ಇತ್ತಿನ ಮಿಂಚು ಬಂದಾಗದ ಕೆಲಸ ಮಲ್ಪುಂಡು ಪನ್ಪುಣ ರಡ್ನೆ ನಂಬಳಿಕೆ ಉಂಡು ಸರ್. ಒಂದು ಈ ಬಗ್ಗೆ ಈರ್ನ ಅಭಿಪ್ರಾಯ ದಾನೆ ಸರ್. ரெண்டு விஷயம் என்ன கவனம் போயிடுனோம் ரெண்டு விஷயம் போயிட்டு பக்க ಮಾತ್ರತ್ತೆ ಪೂ ಒಂಜಿ ಬಾರಿ ಪರಿಮಳದ ಪೂ ನೆಲ ಪತ್ತನಗ ಒಳ್ಳೆ ತಾಳದ ನೆಲಕ್ಕೆ ಬೂರ್ದು ಪಟ್ಟು ಅಲ್ಪ ನಾಗನ ಸಂಚಾರ ಪನ್ಪನಲ್ಲ ಉಲ್ಲೇಖ ಉಂಟು ಅದಕ್ಕೋಸ್ಕರ ಇಲ್ಲದ ಬರೀಟ್ಟು ನೀನು ನಡ್ರಿಗೆ ಒಳ್ಳೆ ಬಿಟ್ಪುಜೇರಿ ನಿಂಗೆ ಮಾತ್ರ ಮಾಹಿತಿನ ಕೊಟ್ಪಾಯ್ತ ಬಗ್ಗೆ ಅವನ ಜೋಕುಲು ಪಂಜುಗಳು ಅಲ್ಪ ಕೈ ತದ ದೈಕ್ಲೇನ್ ನಡ್ಪುಜ ಸರ್. ಅದೇ ದೈವಾರಾಧನೆ ಬಗ್ಗೆ ಸರ್ ಬನ್ನಿ. ದೈವಾರಾಧನೆಗೆ ಆಯ್ತಾ ಮಾಹಿತಿ ಎಂಕ್ಲ ಉಳ್ಳಾಲ ಉಳಿಯ ದೇವಸ್ಥಾನ ಆಯ್ತಾ ನವನೀಶ್ವರ ಆಯ್ತ ಬಗ್ಗೆ ಮಾಹಿತಿ ಕೊಡ್ತಿರ್ತೀರಿ. ಧರ್ಮ ನೇಮಗ ಆಯ್ತಾ ಪದ್ರಾಡು ಮರಕ್ಲು ಬೋರ್ಡ್ಗೆ ಸರಿ ಆ ಮಾಹಿತಿ ನಿಂಗ್ಲೆ ಕೊಡ್ದಿತ್ತೀರಿ. ಕೊಡೊಂಜಿ ಧರ್ಮ ನೇಮ ಆಪ್ನರ್ದು ಎಂಕ್ಲೆ ಪದ್ರಾಡು ಮರ ಬೋರ್ಡ್ ಬಂದು ವರ ಧರ್ಮ ನೇಮ ಅನ್ನಗ ಪದ್ರಾಡು ಮರನು ಬೇತೆ ಬೇತೆ ವಿವಿಧ ಭಾಗಂತ ಆಯ್ಕೆ ಮತ್ತೆ ಕಂದಿತ್ತೀರಿಗೆ ಅಂತ ಕುಡಂಜಿ ಧರ್ಮ ನೇಮಗ ದುಂಬು ಆಯ್ಕೆ ಪದ್ರಾಡು ಮರನು ಎಂಕ್ಲೆ ಬೇತೆ ಬೇತೆ ಜಾಗೆಗೆ ಅನುಮತಿ ಕೊರೋಡು ಆಯ್ತ ಬಗ್ಗೆ ಮಾಹಿತಿ ಎಲ್ಲ ಎಂಕ್ಲೆ ಗಮನಡು ಬೇತೆ ಬೇತೆ ದಿಕ್ಕರ್ದು ಸರ್. ಸಂಕ್ಷಿಪ್ತವಾದ ಪಾಲೆದ ಮರದ ಕೈತಲ್ಲಿ ಇಲ್ಲಿ ಕಟ್ಟಿಯರ ಬಲ್ಲಿ ಬಂದ ನಂಬಿಕೆ ಸರ್ ಅಂದವು ಖಂಡಿತ ಖಂಡಿತ ಒಂಜಾತ ಏನು ಪೂಜೆ ಮಂತ ದೆಪ್ಪುನಕ್ಲೆ ಜಾಸ್ತಿ ಕುಡಂಜವೇ ಸರ್ ತೆಡ್ಲೆ ಮಿಂಚು ಬಂದಕ ಅಂದ್ರೆ ಅವಳ ಎಂಕ್ಲೆಗೆ ಪಾರಂಪರಿಕವಾದ ಬೈದಿನಂಚಿನ ಒಂಜಿ ಜ್ಞಾನ ರಾಮಪತ್ರದ ಬಗ್ಗೆ ಸರ್. ಕೆಲವು ಗ್ರಾಮೀಣ ಪ್ರದೇಶ ಗಣಪತಿ ಕಾಯಿಂದು ಪಂಪಿನಂಚಿನ ನಂಬಿಕೆ ಒಂಜಿ ಉಂಟು ಸರ್. ಗ್ರಾಮೀಣ ಪ್ರದೇಶಡು ರಾಮಪತ್ರ ಕಾಣಾಜೆ ಪಣದು ಈ ಒಂದು ಬೆಳ್ತಂಗಡಿ ತಾಲೂಕು ಕಾಣಾಜೆ ಪಣದು ಪಂಪೆ ಸರ್. ಅದೇ ಪ್ರದೇಶದ ಒಂಜಿ ಮರಕ್ಕೆ ಒಂಜಿ ಕಾಯ್ದು ಉದರ ಬೇತೆ ಉಂಟು ಕರೆಕ್ಟ್. ಮೂಡಬಿದ್ರದ ಕೈತಲ್ಲೇ ಐಕೊಂಜಿ ಸೊಂಡಿಲ್ದ ಲೆಕ್ಕ ಬರ್ಪುಣು ಸರ್. ಅವತ್ತವು ಮುಲ್ಪ ಐನ ಗಣಪತಿ ಕಾಯಿ ಪಂಪೇರು ನಮ್ಮ ಇಟ್ಟೋಡಿ ಕಟೀಲು ಮೂಲ್ಕಿ ಮೂಡಬಿದ್ರೆ ಈ ಕಡೆ
ಅವೇ ಕೊಕ್ಕಡ ಶಿಶಿಲ ಶಿಬಾಜೆ ಈ ಕಡೆ ಸರವೇನು ಪನ್ಬಿಡು ಕುಡುಂಜಿ ಅವು ಬೇತಿನಿ ನಿಜವಾದ ಕಾಣಜೆ ಮರ ಪಂಡ ನಾವು ಬೇತಿನಿ ಲಾವುದ ಮರದ ಪೂದಲೆ ಕೊಬ್ಬರು ಮುಲ್ಪುಂಜಿ ಬೇತಿನಿ ಸರ್ ಅಂದೆ ಅಂಚದ ಈ ಬಗ್ಗೆದೆಲ್ಲ ಸಂಬಂಧ ಉಂಟಾತ ಅವ್ರು ಅಡ್ಲ ಒಂಜನೆ ಸರದಿ ಎನ್ನ ಸಂಶಯ ಸರ್ ಇದೆ ಬೇತೇನೆ ಓಕೆ ಇಂಕ್ಲೆಗ್ ಗಣಪತಿ ಕಾಯಿನ ಪನ್ಪುಣ ಇಂಕ್ ಧೂಪದ ಮರಕ್ ಪನ್ಪ ಸರಿ ಸರ್ ಐಟಿ ಕಾಯಿ ಪುನಃ ಕಾಯ್ದ ಉಳಾಡಿ ಓಪನ್ ಮಂತ ಗಣಪತಿನ ಸೊಂಡಿದೆಲ್ಲಕ್ಕ ಒಪ್ಕೊಂಡೈತೆ ಅವು ಬೇತೇನೆ ಇಂಕ ಕಾಯಿ ಬೂರ್ದು ಪುನಃ ಕಾಯಿ ಬೂರ್ದು ಅಲ್ಪನೆ ದೈ ಪುಟ್ಟುಂಡೈತೆ ರೈತತ್ಲ ಈ ಧೂಪದ ಮರ ಪಣದಂಡ ಐಟ್ ಒಂಜಿ ರೀತಿಯ ಎಣ್ಣೆ ದಿಪ್ಪಿಯರು ರಬ್ಬರ್ದ ಮರಟ್ ಎಂಚ ಟ್ಯಾಪಿಂಗ್ ಮಲ್ತ ನನಗ ರಬ್ಬರ್ ಎಣ್ಣೆ ದಿಪ್ಪಿಯರ ಲೈಕ್ ದಟ್ ಅವೇ ರೀತಿಡ್ ಉಂದೆ ಕೊಂಜಿ ಉಳಾಯಿ ಗೊಂಜಿ ಗೂರ್ಮದ ಲೆಕ್ಕ ಪಾಡ್ದು ಐತ ಉಳಾಯಿದ ರಂಧ್ರದ ಮೂಲಕ ಎಣ್ಣೆನ ದಿಪ್ಪಿರ್ ಸರ್ ಅಂದೆ ಅವೀಟ ಆತನ ಕಾಯಿ ಹೆಸರವು ಅಂದೆ ಸರಿ ಸರಿ ಓಕೆ ಬೇತೇರೆಗಾಣ್ಲ ಪ್ರಶ್ನೆ ಇತ್ತಂಡ ಕೇಳಲೆ ಇಜ್ಜಿ ಪಂಡ ನಮ್ಮ ದುಂಬುದ ನಿಕ್ಕು ಪೋಲಿ ಬಹುಶಃ ಏರಿಗ್ಲ ಪ್ರಶ್ನೆ ಇಜ್ಜಿಂದೆನ್ನುವೆ ಅಂಚನೆದಾಲ ಪ್ರಶ್ನೆಲಿ ಇತ್ತಂಡ ಕಾರ್ಯಕ್ರಮ ಮುಗಿಬೋಕ್ಕಲ್ಲ ಕೇನೊಲ್ಲಿ ಇಂಕ್ಲು ಪ್ರಶ್ನೆ ನಾರೇ ಕಡಬಡವನ ವ್ಯವಸ್ಥೆ ಮಲ್ಪ ಅಂಚನೆ ನನ್ನ ದುಂಬುಗು ಈ ಕಾರ್ಯಕ್ರಮದ ಗುರ್ಕಾರ್ಮೆ ವಹಿಸುವನ್ನಾರು ಶ್ರೀ ಸುಧಾಕರ್ ಶೆಟ್ಟಿ ಮೇರು ಶ್ರೀ ನಿರಂಜನ ಸ್ವಾಮಿ ಪದವಿ ಪೂರ್ವ ಕಾಲೇಜು ಸುಂಕದಕಟ್ಟೆ ನೆತ್ತ ಪ್ರಾಂಶುಪಾಲೇರು ಈ ಕಾರ್ಯಕ್ರಮದ ಬಗ್ಗೆ ಒಂಜೆರಡ್ಡ ಗುರ್ಕಾರ್ಮೆದ ಪಾತಿರುಡು ಪಂಡದು ಭಿನ್ನಾಯ್ತ ಮಲ್ತೊಂದುಲ್ಲ ಕೂಟಡು ಸೇರಿನ ಮಾತ ತುಳುವ ಬಂಧುಲೆಗೆ ನಮಸ್ಕಾರ ಮಲ್ತೊಂದುಲ್ಲೆ. ತುಳು ಭಾಷೆ ಅಂಚನೆ ಪರಪೋಕುದ ಬುಲೆಚೆಲೆಡು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ, ಶ್ರೀ ಕ್ಷೇತ್ರ ಒಡಿಯೂರು, ಮಂಗಳೂರು ವಿಶ್ವವಿದ್ಯಾನಿಲಯ ಅಂಚನೆ ನಾನಾ ಸಂಸ್ಥೆಗಳು ಕೂಟಲು ಮಸ್ತ್ ಬೇಲೆ ಮತ್ತೊಂದಿಲ್ಲರಿ ಶ್ರೀ ಧರ್ಮಸ್ಥಳದ ಆಶ್ರಯರು ನಡತಿನಂಚಿನ ವಿಶ್ವ ತುಳು ಸಮ್ಮೇಳನ ಒಂದು ತುಳು ಭಾಷೆ ಬೊಕ್ಕ ಸಂಸ್ಕೃತಿಗೆ ಜಗತ್ತಿಡೆ ಒಂಜಿ ಮಾನ್ಯತೆನ ಕನಪಾದ ಕೊರಂಡು ಪಂಡ ತಪ್ಪಾವಲ್ಲಿ ಅಂಚನೆ ಶ್ರೀ ಕ್ಷೇತ್ರ ಒಡಿಯೂರುದ ಪರಮ ಪೂಜ್ಯ ಸ್ವಾಮೀಜಿಲೆನ ಮಾರ್ಗದರ್ಶನಡು ನಡತನಂಚಿನ ತುಳುನಾಡದ ತೇರು ತುಳುನಾಡದ ಜಾತ್ರೆ ಉಂದುಲ ತುಳು ಜನಕುಲೆಡ ಒಂಜಿ ರೀತಿಯ ಜಾಗ್ರತೆ ಆಂಡ್ ಮಂಗಳೂರು ವಿಶ್ವವಿದ್ಯಾನಿಲಯಗಳ ಇನಿ ತುಳು ಭಾಷೆ ಬೊಕ್ಕ ಐತ ಪರಪೋಕದ ಬಗ್ಗೆ ಇತಿಹಾಸದ ಬಗ್ಗೆ ಬೇತೆ ಬೇತೆ ದೃಷ್ಟಿಕೋನಲೆಡು ಸಂಶೋಧನೆ ಅಧ್ಯಯನಗಳು ನಡತೊಂದುಲ್ಲ. ಒಂದೆರಡು ದಾತ್ರ ದುಂಬು ದಾದ ತುಳು ಜನಕುಲೆಗೆ ಒಂಜಿ ಅಗಲ ಭಾಷೆ ಸಂಸ್ಕೃತಿದ ಬಗ್ಗೆ ಕೀಳರಿಮೆ ಇತ್ತಂಡು ಅವೇನೆ ಹೋದು ಅಗಲು ಇತ್ತೊಂಜಿ ಪೆರ್ಮೆಡ್ ಯಾನು ತುಳುವೆ ಪನ್ಪುನಂಚಿನ ಒಂಜಿ ಆ ವಿಚಾರನು ಅಗಲು ಏನೇ ಸಮಾಜದ ಎದುರು ಒಂದುಲ್ಲೆ ಇಂಚಿತ್ತಿನ ಹೊರ್ತುಡು ಈ ಒಂಜಿ ಕೂಟ ಮಸ್ತ್ ಅರ್ಥವತ್ತಾದ ಉಂಡು ಖಾಲಿ ತುಳು ಭಾಷೆ ಸಂಸ್ಕೃತಿ ಉಂದು ಮಾತ್ರ ಆತು ಪ್ರತಿ ಒಂಜಿ ದೃಷ್ಟಿಕೋನಲೆಡ್ಲ ನಮನ ಜನಕುಲು ಜಾಗೃತಿ ಆವರು ಇನಿ ನಮನ ಈ ಭೂಮಿಡ್ ಆಪುನಂಚಿನ ಬದಲಾವಣೆ ಪರಿವರ್ತನೆ ಈ ಪರಿವರ್ತನೆ ದಾಯಿಗ ಆವುಂದುಂಡು ಪನ್ಪುನಂಚಿತ್ನ ವಿಚಾರಲ್ಲ ನಮ್ಮ ತೆರೆಯೋನು ಅಪಕ ಮಾತ್ರ ನಮ್ಮ ಮಾತ ಒರಿಯರೆ ಸಾಧ್ಯ. ಶ್ರೀಯುತ ಮಾಧವ ಉಳ್ಳಾಳ್ರು ಸಸ್ಯಶಾಸ್ತ್ರದ ಬಗ್ಗೆ ಎಡ್ಡ ವಿಚಾರ ಹೊಂದಿದ್ದಾರೆ. ಅದಕ್ಕೆ ಮಾತ್ರ ಕೊರಿನ ಆ ಸಮಯಾವಕಾಶ ಮಾತ್ರ ಯಾವಂದು ಯಾನ್ ಅರ್ಥ ಮಾಡ್ಕೊಂಡ್ಲಕ್ಕ ಅರಡ ಮಸ್ತ್ ವಿಚಾರಲು ಉಲ್ಲ ಅವೇನು ನಮನ ಜನಕುಲ್ನ ಎದುರು ದೀನಂದಾಂಡ ಆ ಜನಕುಲೆಗೆ ಅವೆಡ್ಡು ಮಸ್ತ್ ಪ್ರಯೋಜನ ಆವು ಪಣದು ಎನ್ನ ಅನಿಸಿಕೆ.
ಆರು ಕೆಲವೊಂದು ವಿಚಾರವನ್ನು ಪನ್ನಾಗ ಎಲ್ಲಿ ದಿನತ್ತ ಎಲ್ಲಿ ಇಪ್ಪನಾಗ ಆ ದಿನದ ಬಗ್ಗೆ ನೆನಪು ಬರ್ಕೊಂಡು ಎಂಗಳು ರಜತ್ತ ದಿನಕ್ಕುಲೇಡು ಅಮ್ಮೇರ್ನ ಒಟ್ಟಿಗೂ ಕೈಗೆಂಜಿ ವ್ಯಾಪಾರ ಹೊಂದಿತ್ತ ಐತಾರಪ್ಪು ಅಥವಾ ಬೇತೆ ರಜತ್ತ ದಿನ ಒಟ್ಟು ಅದಾಗ ಎಂಗಳು ಬೆತ್ತ ಬೇತೆ ಆ ಗಿಡಕುಲ ಗುಡ್ಡೆಡು ಇಪ್ಪನಂಚಿನ ಗಿಡಕುಲನ ಬಗ್ಗೆ ಮಾತಕ್ಕೆ ಏನೊಂದಿತ್ತ ದಾದ ಉಪಯೋಗ ಎಂಚಿನ ಅಗಲು ಸಮಾಧಾನೋಡು ಪನೊಂದಿತ್ತೇವೆ ಇನಿ ಐತ ಪುದರ್ ಮತ್ತೆ ಕೆಲವು ಮದತ್ತು ಗೊತ್ತು ನೆಂಕು ಆಂಡ ಇನಿತ ಜೋಕಲಿಗೆ ಐತ ಪರಿಚಯನೇ ಇಜ್ಜಿ ಒಂಜಿ ಅವು ಅಂಶ ಅಂಚನೆ ಕೆಲವೊಂಜಿ ಆ ಗಿಡಕುಲು ಇನಿ ಇಜ್ಜ ಯಾನು ಎಲ್ಲೇ ಇಪ್ಪುನಂಚಿನ ಆ ಟೈಮ್ ಇತ್ತನಂಚಿನ ಗಿಡಕುಲು ಇನಿ ನಮಕ್ ಹೂವರದಿಗೆ ಇನಿ ಒಲ್ಪ ಪೋರಡಲ ಕಮ್ಮಿಸಿದ ಗಿಡನೇ ಇತ್ತು ಆ ಗಿಡ ಕೆಲ ಸಂತತಿಲೇ ನಾಶ ಆಗುವುದಿಲ್ಲ ಈ ವಿಚಾರಲ್ಲ ನಮ್ಮ ಗಮನ ವೃದ್ಧಿ ನೋಡೋಣ ಅಂಚನೆ ಮರ ಗಿಡಕ್ಕಲ್ನ ಒಟ್ಟಿಗೂ ಒಂಜಿ ಸಮಾಜದ ಒಟ್ಟಿಗೂ ಸಂಬಂಧನ ಕಲ್ಪಿಸವನಂಚಿನ ಒಂಜಿ ಕಾಲಲಾಯ್ತಲ್ಲ ಆರು ಕದಂಬ ವೃಕ್ಷದ ಬಗ್ಗೆ ಪಂಡೇರು ಕದಂಬ ವೃಕ್ಷದ ಪೌರಾಣಿಕ ಹಿನ್ನೆಲೆದ ಬಗ್ಗೆ ಎಲ್ಲ ಪಂಡೇರು ಇತಿಹಾಸಗಳ ಆಯ್ತ ಮಹತ್ವ ಉಂಟು ದಾಯಕಂಡ ಯಾನೊಂದು ಇತಿಹಾಸ ಪ್ರಾಧ್ಯಾಪಕ ಅದು ಅವೇನು ಪನೊಂದಿಪ್ಪನು ಕದಂಬ ಪಂಪನಂಚಿನ ರಾಜಮನೆತನ ನಮ್ಮನ ಈ ಪ್ರದೇಶದ ಆಳ್ವಿಕೆಯನ್ನು ಮಲ್ತದಿತ್ತನು ಐಕ್ ಪುದರ್ ಬರೆಯರ ಕಾರಣ ಅಗಲ ಇಲ್ಲದ ಆ ಮಯೂರ ಶರ್ಮ ಒಕ್ಕ ಮಯೂರ ಒರ್ಮಯಪ್ಪೆ ಆನ ಇಲ್ಲದ ಅಲ್ಪ ಬರಿಟೆ ಒಂಜಿ ಕದಂಬ ವೃಕ್ಷ ಇತ್ತನು ಐದಾತ್ರ ಆ ಕುಟುಂಬನು ಆ ಇಲ್ಲದಾಗಲೇನು ಕದಂಬ ಪಣದು ಪನೊಂದಿತ್ತೇರು ಪಣದು ಅಂಚನೆ ಅವೇಡದ ಪಕ್ಕ ಜೈನ್ ಎರಡಲ ಬಂಟೆರಡಲ ಆ ಕದಂಬ ಪನ್ಪುನಂಚಿನ ಒಂದು ಸರ್ನೇಮ್ ಏನುಂಟು ಅವಲ ಏನೇ ನಮಗೂ ಒಂದಿಲ್ಲ ಎಂಕ್ಲೆಗಳ ಆರು ಪಂಡೇರು ಕದಂಬ ವೃಕ್ಷ ಬಾರಿ ಅಪರೂಪ ಅಂತ ಎಂಕ್ಲೆಗಳ ಒಂಜಿ ತುಟೆತ್ತ ಬರಿಟ್ಟು ಒಂಜಿ ಗಿಡ ತಿಕ್ಕಂಡ ಮಿಸಸ್ ಪಂಡಲ್ಲ ಅಗ್ಲ ಸರ್ನೇಮ್ಲ ಕದಂಬ ಪಣದು ಅವೇನು ಕಾಣತದ ಎಂಕ್ಲು ಇತ್ತೆಲ್ಲ ನಡೆದು ಇಲ್ಲದ ಕೈತಲ್ಡೆ ಉಂಡು ಆ ಕದಂಬ ಪನ್ಪನಂಚಿನ ಗಿಡ ನಡೆದಿತ್ತ ಇನ್ನೇ ಒಂಜಿ 10 ಫೀಟ್ ಹೈಟ್ ಅದು ಪುಲ್ಲೇದು ಉಂಡು ಅಂಚಿನ ಬೆತೆ ಬೇತೆ ಈ ಮರಕ್ಕುಲು ಉಲ್ಲ ಆ ಮರಕ್ಕುಲ್ನ ಒಟ್ಟುದು ಆ ಸಮಾಜದ ಒಂಜಿ ಸಂಬಂಧವು ಉಂಡು ಆ ಸಂಬಂಧನ ಕಲ್ಪಿಸವನ ಅಂಚಿನ ದುಂಬುದ ಒಂಜಿ ಸಮಯ ಇತ್ತಲ್ಲಿ ಅಂಡ ಇನಿ ಪುರಾವಿನ ನಮ್ಮ ಮದತ್ತೊಂದು ಬಂದಲ್ಲ ದಾಯಗಾತ್ರ ಆ ಸರ್ನೇಮ್ ಬತ್ತನು ಪುರಾಪು ಬತ್ತಲು ಆ ಇಲ್ಲಾಗ ದಾಯಗ ಪುದರ್ ಬತ್ತಲು ಪುಣ್ಯನ ಮಾತ್ರ ನಮ್ಮ ಮದತ್ತು ಕೊಡ್ದ ಖಾಲಿ ಒಂಜಿ ಇಲ್ಲದ ಪುದರ್ ಪನ್ಪ ಸರ್ನೇ ಪನ್ಪ ಆಂಡ ಹಿನ್ನೆಲೆದಾದಂತ ನಮ್ಮ ಕೆರೆ ಒಂದಿದ್ದ ಅಂಜಾದು ಮಾಧವ ಉಳ್ಳಾಳ್ರು ಪಣ್ಯಂಚಿನ ವಿಚಾರಲು ಮಸ್ತ್ ಸತ್ಯದ ಕೂಡದ ನಮಕ್ ಐತ ಮಾತ ಸೈಂಟಿಫಿಕ್ ನೇಮ್ಸ್ ಏನುಂಡು ಅವು ನಮಕ್ ಗೊತ್ತಿದ್ದು ಆಂಡ ನಮಕ್ ಊರುಡು ಎಂಚಿನ ಲೆಪ್ಪೇರು ಆ ಗಿಡಕ್ಕೂ ಆ ಮರಕ್ಕೆ ಎಂಚಿನ ಪನ್ಪೇರು ಉಂಟು ಉಮೇನೊಂಜಿ ಒಂತ ಮಟ್ಟಿಗೆ ನಮಕ್ ಗೊತ್ತುಂಡ ಆತೆ ನಮ್ಮ ಈ ಪರಿಸರನು ಒರಿತು ಅನ್ನಗ ಪಚ್ಚ ಒಂಜಿ ಒರಿನಿಂದಾಂಡ ಎಲ್ಲದ ದಿನಟ್ಟು ನಮ್ಮನ ದುಮ್ಮು ನನದ ಬರ್ಪನೆಂಚಿನ ತಲೆಮಾರಿದಾಗಲ್ಲ ಒರಿವೇರು ಇದನ್ನ ಸಾಧ್ಯ ಇದ್ದದುಲೆ ಏಪಕ ಜೊಂಬು ಇಪ್ಪಡು ಅದಗ ಚಳಿ ಇಪ್ಪುಂಡು ಚಳಿ ಇಪ್ಪುನ ಆ ಟೈಮಡು ಬರ್ತವರ ಒಂದಿಪ್ಪುಂಡು ಬರ್ಪನಂಚಿನ ಟೈಮಡು ಸೆಕೆ ಇಪ್ಪುಂಡು ಇಂಚಿತ್ನ ಪರಿಸ್ಥಿತಿ ನಿರ್ಮಾಣ ಆಗ್ಬಂಡು ಉನ್ನೆಡ್ದಾತ್ರ ನಮ್ಮನ ಮನುಷ್ಯರಿಗೆ ಮಾತ್ರ ಆತು ಇಡೀ ಜೀವ ಸಂಕುಲಗೆ ಐಡ್ದಾತ್ರ ಅಪಾಯ ಬರ್ಕೊಂಡು ಅವೆಡ್ದಾತ್ರ ಈ ಮರ ಗಿಡ ಉನ್ನೆನ ಮಾತ್ರ ಒರಿಕೊಡು ನಮ್ಮ ಇನ್ನು ಪೂರ ಲೇಔಟ್ ಮಲ್ತೊಂದಿಲ್ಲ ಪೂರ ಜಾಗನ ಲೆವೆಲ್ ಮಲ್ತೊಂದಿಲ್ಲ ಜಾಗನ ಲೆವೆಲ್ ಮಲ್ತದ್ದು ಇಲ್ಲು ಕಟ್ಟುವ ಒಂಜಿ ಇಲ್ಲಿತ್ತಿನ ಅಲ್ಪ ನಾಳೆ ಇಲ್ಲ ಆಗುದು ಗಿಡ ಮರಗಳು ಪೂರ ನಾಶ ಒಂದು ಪಪ್ಪ ಅವೆಡ್ದಾತ್ರ ವಾತಾವರಣೋಡು ಹವಾಗುನೋಡು ಬದಲಾವಣೆ ಆಗುದು ಅವೆಡ್ದಾತ್ರ ಇಡೀ ಜಗತ್ತಿಗೆ ಬದಲಾವಣೆ ಆ ಒಂದು ಹೋಗ್ಕೊಂಡು ಒಂದು ಆವರ ಬಲ್ಲಿ ಐಕಾತ್ರ ನಮ್ಮ ಐನಾತ್ ಮಟ್ಟಿಗೆ ನಮ್ಮದು ಏತು ಸಾಧ್ಯ ಒಂದು ಆತು ಗಿಡ ಆತ ಮಟ್ಟಿಗೆ ಗಿಡ ಮರಗಳೇನು ಒರಿಪಿನಂಚಿನ ಕಾರ್ಯ ಮಲ್ಪದು ಅವು ನಮ್ಮನೇ ಒರಿಪಾನಂಚಿನ ಕಾರ್ಯ ಐತೊಟ್ಟಿಗೆ ನಮ್ಮನ ಈ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಏನ ತುಳು ಪೀಠ ಉಂಟು ಅಂಚನೆ ಒಡಿಯೂರ್ದ ತುಳು ಅಧ್ಯಯನ ಕೇಂದ್ರ ಉಂಟು ಅಂಚನೆ ನಮ್ಮನ ಸ್ನಾತಕೋತ್ತರ ತುಳುಕು ಸಂಬಂಧಪಟ್ಟ ಸ್ನಾತಕೋತ್ತರ ವಿಭಾಗ ಉಂಟು ಸಂಧ್ಯಾ ಕಾಲೇಜ್ ಉಂಟು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಒಂದು ಮಾತ್ರ ಸಂಘಟನೆಯ ಆಶಯ ಎಂಚಿನ ಉಂಟು ತುಳು ಭಾಷ್ಯದ ಬುಳೆಚೆಲಿನ ನಮ್ಮ ಮಲ್ಪೋಡು ಪಂಪನ ಮುಂದಕ್ಕೆ ನಮ್ಮ ಮಾತೆಲ್ಲ ಕೈಕೊರಡು ಅಂಜನೆ ಅವೇನು ಪರಿಪಾವನ ಅಂಚಿನ ಕಾರ್ಯವನ್ನು ಮಲ್ಪೋಡು ಪಣೊಂದು ನಂಗೆ ರಡ್ಡು ಪಾತೆರೆಯ ಅವಕಾಶವನ್ನು ಮಲ್ಪಾದ ಕೊನೆಂಚಿನ ಸಂಘಟಕರಿಗೆ ಕೂಟದಗಳಿಗೆ ಜ್ಞಾನ ಸೊಲ್ಮೇಲಿನ ಸಂದಾಯಿಸ ಮಲ್ಪ
ಸೊಲ್ಮೆಲು ಶ್ರೀ ಸುಧಾಕರ್ ಶೆಟ್ಟಿ ಪ್ರಾಂಶುಪಾಲರು ಮೇರು ಒಟ್ಟು ಉಪನ್ಯಾಸದ ಸತ್ವೋ ಸಾರುನು ಪೊರ್ಲುಡೆ ಆರಿನ ಅನುಭವವನ್ನು ಸೇರ್ಸ ಒಂದು ಪೊರ್ಲ ಗುರ್ಕಾರ್ಮೆದ ಪಾತಿರ ಪಂತಿರು ಆರಿಗೆ ಉಡಲ್ ನೆಂಜಿ ಸೊಲ್ಮೆಲು. ಅಕೆರೆಗ್ ಕಾರ್ಯಕ್ರಮ ಮುಕ್ತಾಯ ಮಲ್ಪನಂಚಿತ್ನ ಪೊರ್ತು ಗೇನ ಪೊಲಪು ಕೊರನಂಚಿತ್ನ ಬಿನ್ನೆರೆಗ್ ಮಲ್ಲ ಬಿನ್ನೆರೆಗ್ ಮಾನದಿಗೆದ ಬಿನ್ನೆರೆಗ್ ಗುರ್ಕಾರ್ಮೆದ ಬಿನ್ನರೆಗ್ ಪ್ರಾಂಶುಪಾಲರೆಗ್ ಉಪನ್ಯಾಸಕರಿಗ್ ಸಂಯೋಜಕರಿಗ್ ಒಟ್ಟುಗ ಈ ಪೊರ್ಲುದ ಕಾರ್ಯಗೂ ಸಾಕ್ಷಿ ಆಯ್ನೆಕ್ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲೆ. ಅಂಚನೆ 130ನೇ ಗೇನ ಪೊಲಬುದ ಈ ಕಜ್ಜೋಡು ಪಾಲು ಪಡೆಯಿನ ಮಾತೇರಿಗ್ಲ ಸೊಲ್ಮೆ ಸಂದಾಯ ಮಲ್ತೊಂದು ಬರ್ಪಿನ ಒಂದುವೆ ಕೂಟೋಡು ಕೊಡೋರ ನಮ ಸೇರನ್ಗ ಪಂಡದು ಇನಿತ ಈ ಕಜ್ಜನು ಮುಕ್ತಾಯ ಮಲ್ತೊಂದುಲ್ಲ. ಸೊಲ್ಮೆಲು ನಮಸ್ಕಾರ.